ಒಟ್ಟಿಗೆ ಸ್ಟಾರ್ಟ್ ಮನ್ಪುಗ. ಓಂ ನಮೋ ಭಗವತೆ ವಾಸುದೇವಾಯ. ಓಂ ನಮೋ ಓಂ ನಮೋ ಭಗವತೆ ವಾಸುದೇವಾಯ. ವಾಸುದೇವಾಯ. ಓಂ ನಮೋ ಭಗವತೆ ವಾಸುದೇವಾಯ. ಓಂ ಓಂ ನಮೋ ನಮೋ ಭಗವತೆ ವಾಸುದೇವಾಯ. ವಾಸುದೇವಾಯ. ಓಂ ನಮೋ ಭಗವತೆ ವಾಸುದೇವಾಯ. ಓಂ ಓಂ ನಮೋ ನಮೋ ಭಗವತೆ ಭಗವತೆ ವಾಸುದೇವಾಯ. ವಾಸುದೇವಾಯ. ಓಂ ನಮೋ ಭಗವತೆ ವಾಸುದೇವಾಯ. ಓಂ ನಮೋ ನಮೋ ಭಗವತೆ ಭಗವತೆ ವಾಸುದೇವಾಯ. ವಾಸುದೇವಾಯ. ನಾರಾಯಣಂ ನಮಸ್ಕೃತ್ಯ ನಾರಾಯಣಂ ನಾರಾಯಣಂ ನಮಸ್ಕೃತ್ಯ ನಮಸ್ಕೃತ್ಯ ನರಂ ಚೈವ ನರೋತ್ತಮಂ ನರಂ ಚೈವ ನರೋತ್ತಮಂ ದೇವೀಂ ಸರಸ್ವತಿಂ ವ್ಯಾಸಂ ದೇವೀಂ ಸರಸ್ವತಿ ವ್ಯಾಸಂ ತತೋ ಜಯಮುದೀರಯೇತ್. ತತೋ ಜಯಮುದೀರಯೇತ್. ನಷ್ಟಪ್ರಾಯೇಷು ಭದ್ರೇಷು ನಷ್ಟಪ್ರಾಯೇಷು ಭದ್ರೇಷು ನಿತ್ಯಂ ಭಾಗವತ ಸೇವಯಾ ನಿತ್ಯಂ ಭಾಗವತ ಸೇವೆಯಾ ಭಗವತಿ ಉತ್ತಮ ಶ್ಲೋಕೆ ಭಗವತಿ ಉತ್ತಮಾಶ್ಲೋಕೆ ಭಕ್ತಿರ್ಭವತಿ ನೈಷ್ಟಿಕಿ. ಭಕ್ತಿರ್ಭವತಿ ನೈಷ್ಟಿಕೀ. ಹರೇ ಹರೇ ಕೃಷ್ಣ. ಮಾತರೆಗ್ಲಾ ಶ್ರೀಮದ್ ಭಾಗವತಂ ಕ್ಲಾಸ್ ಬತ್ತನಂಚಿನ ಮಾತ ಭಗವದ್ ಭಕ್ತರೆಗ್ಲ ಹರೇ ಕೃಷ್ಣ. ಅಂಚನಮ ಅಷ್ಟಾದಶ ಪುರಾಣಲೆಡೆ ಸರ್ವಶ್ರೇಷ್ಠವಾಯಿನ ಪುರಾಣ ಶ್ರೀಮದ್ ಭಾಗವತಂ ಆಯ್ತು. ಮೂಜನೇ ಸ್ಕಂದದ 26ನೇ ಅಧ್ಯಾಯಡುಲ್ಲ. ಈ ಅಧ್ಯಾಯದ ಪುದರೆ ಭೌತಿಕ ಪ್ರಕೃತಿದ ಮೂಲ ತತ್ವ ಅವೇ. ಅಂಚದೈಟ್ ಒಂದೊಂದು ಸಾಂಖ್ಯ ವಿಷಯ ನಮಗ್ ತೆರಿಪಾವಣ it ಮಸ್ತ್ ವಿಷಯ ನಮಗ್ ತೂವೊಂದಿತ್ತ. ಇತ್ತೆ ವಿರಾಟ್ ರೂಪದ ಅಂಗದ ಸೃಷ್ಟಿ, ಅದೇ ಭಗವಂತನ ವಿರಾಟ್ ರೂಪದ ಅಂಗ ಎಂಚೆಂಚ ಸೃಷ್ಟಿ ಆಪುಣ, ಅಂಚದ ಒಂಜೊಂಜಿ ಅಂಗಾಗ ಅದೇ ದೇವತೆನಕ್ಲು ಉಲ್ಲೆ, ಅದೇ ಆ ದೇವತೆನಕ್ಲು ಇತ್ತನೆಡ್ದಾವರೆ ಅಂಗ ಅಂಗಡ್ ಕೆಲಸ ನಡಪುನದೆ. ಅಂಚದ ಕೈ ಕೆಲಸ ಮನ್ಪುನ ವಾ ದೇವತೆನೆರ್ದು ಕೋಡೆ ಕಲ್ತ ಅವೇ ಕೋಡೆದ ಕ್ಲಾಸ್ ಐನ್ ಕಲ್ದ. ಏರೆಗ್ ಮಾತ ನೇನೆ ಪೊಣ್ಣು ಮಾರತ್ ಪೋತುಂಡು ಪಲ್ಲೆ ಚಾಟ್ ಬಾಕ್ಸ್ ಮೆಸೇಜ್ ಪಾಡ್ಲೆ. ಕೈ ಏರ್ನೆಡ್ದಾವರೆ ಕೆಲಸ ಮನ್ಪುನೆ? ವಾ ದೇವತೆ ಉಲ್ಲೇರ್ ಕೈ ಕೆಲಸ ಮನ್ಪುಲೆಕ್? ಆ ಇಂದ್ರ ಅವೇ. ಯಶ ಮಾತಾಜಿ ಪಡ್ಲೆ, ಹರೇ ಕೃಷ್ಣ ಮಾತಾಜಿ. ಅವೇ ಅಂಚದ ಇಂದ್ರನೇರ್ದಾವರ ನಮ್ಮ ಕೈ ಕೆಲಸ ಮನ್ಪುನೆ ಅವೇ. ಒಂಜೊಂಜಿ ಇಂದ್ರಿಯಗಳದೆ ಬಾಯಿ ಕೆಲಸ ಮನ್ಪುನೆ ಅಗ್ನಿ, ಅದೇ ಅಗ್ನಿ ನೇರ್ತು. ಅಂಚೆನೆ ಬೊಕ್ಕ ಒಂಜೊಂಜಿ ಇಂದ್ರಿಯ ನಮ್ಮ ನೆಕ್ ದುಂಬುದ ಕ್ಲಾಸ್ ಕಲ್ದ ಅದೇ. ಅಂಚದ ನಮಕ್ ಒಂಜಿ ಸ್ಮೆಲ್ ತೂವೊಂಡ ಅದೇ ಘ್ರಾಣೇಂದ್ರಿಯ, ಐತ ಪಿರ ವಾಯು, ವಾಯುದೇವರ ಕೆಲಸ ಮನ್ಪೆರ್. ಅಂಚದ ಕಣ್ಣು ಕೆಲಸ ಮನ್ಪುನೆ ಸೂರ್ಯ ನೇರ್ದು. ಅಂಚದ ಈ ಪೂರ ವಿಷಯ ನಮ್ಮ ಒಂಜೊಂಜಿ ಕಲ್ದ. ಅಂಚದ ಕೋಡೆದ ಕ್ಲಾಸ್ ನಮ್ಮ 58ನೇ ಶ್ಲೋಕ ಮುಟ್ಟ ತೂತ. ಇನ್ನಿತ ಕ್ಲಾಸ್ ನಮ್ಮ 51ನೇ ಶ್ಲೋಕರ್ದು ಚಾಲ್ ಅವೇ ಚಾಲ್ ಮನ್ಪ ಪಂಡ ನೆಕ್ಸ್ಟ್ ಅಜಿಪ್ಪತ್ತೊಂಜಿ ಮುಟ್ಟ ಅವೇನೆ ಪನೊಂದು ಪೋಪೆರ್. ಪಂಡ ವಿರಾಟ್ ಪುರುಷನ ಅಂಗ ಅಂಗಲ ಸೃಷ್ಟಿ ಎಂಚಾಂಡ್ ಪೂರ ಮಸ್ತ್ ರಹಸ್ಯವಾಯಿನ ವಿಷಯನ್ ಪೂರ ತೆರಿಪಾವೆ. ಅಂಚದ ಏರು ದೀರ್ಘಾಯುಷ್ಯನ್ ಇಚ್ಛೆ ಮನ್ಪೆರ್ ಅದೇ ಅಕ್ಲೆ ಪನ್ಪೆರ್. ಅಂಚದ ಶಾಸ್ತ್ರ ಮೈನ್ ಅದ್ ಪನ್ಪುಂಡು, ಅಕ್ಲು ಪೂರಾ ದುರ್ಗುಣನ ಬುಡೋಡಿಗೆ. ಅವೇ ಬುರ್ಚಂದನ ಬ್ಯಾಡ್ ಕ್ವಾಲಿಟೀಸ್. ಅಂಚ ನಮ್ಮ ಅಧ್ಯಾತ್ಮಡ್ ಬತ್ತದ ಫಸ್ಟ್ ಟೈಮ್ ನಮ್ಮ ಬುಡೆರೆ ಮನ್ಪೊಡು, ಐಕ್ ಎಡ್ಡೆ ಸಾಧನೆ ಮನ್ಪೊಡವೆ. ಅಂಚ ನಮ್ಮ ಪ್ರಜ್ಞೆ ನಮ್ಮ ಹಾಲ್ ಮನ್ಪುನ ಅದೇ ಏರೇಡ ಕೇಂದು ಏರೇರ ಇಂಚಿಂಚಿನ ಪನ್ಪೇರ್ ಅಂಚ ನಮ್ಮ ಫಾಲೋ ಮನ್ಪೊಡು ಶಾಸ್ತ್ರ. ಶಾಸ್ತ್ರ ನಮಗ್ ಸರಿ ಸಾದಿ ತೋಜಾವುಂಡು. ಅದೇ ಶಾಸ್ತ್ರನ ನಮ್ಮ ಒಲ್ಪರದಲೇಜಿ ಪರಂಪರೆದಕ್ಕೇನ ನಮಗ್ ಕ್ಲಾರಿಟಿ ಬರ್ಪುಂಡು. ಅದೇ ಮೆಚೂರ್ ಪರ್ಸನ್ ಕೇಂಡ ಕ್ಲಾರಿಟಿ ಬರ್ಪುಂಡು. ಅದೇ ಪೊರ್ಲುಡು ಅರ್ಥ ಆಪುಂಡು ದಾದ ವಿಷಯ ಶಾಸ್ತ್ರದ ಉದ್ದೇಶ ಇಂಚಿನ ಶಾಸ್ತ್ರ ದಾಯ ದೇವಿರ್ ಪಂತೇರ್ ನಮಕ್. ಅದೇ ಶಾಸ್ತ್ರ ಬುಂಡ ದೇವರೇನ್ ತೆರಿಯುನೇರ ಮುಲ್ಪ ಬೇತೆ ಪದ್ಧತಿ ಇಜ್ಜಿ ನಮಕ್. ಅವೇ ಅಂಚದ ಮುಲ್ಪ ಬಾರಿ ಸ್ಪಷ್ಟ ಆದ ನಮಗ್ ಗೊತ್ತಾಣ. ಅಂಚದ ಪ್ರಭುಪಾದ ಕೊಡೆದ ಭಾವಾರ್ಥದಲ್ಲಿ ಕೆಲವು ವಿಷಯ ಪಂಡ್ಯಾರು. ಅದೇ ಅಂಚದ ದೀರ್ಘ ಆಯುಷ್ಯ ಬೋಡೈನಕಲ್ ದಾದ ಮನ್ಪೊಡು. ಅವೇ ಪಂಡ ಮಹಾಭಾರತ ಸ್ಪಷ್ಟ ಪನ್ಪುಂಡು. ವಿದುರಲ ಪನ್ಪೇರು ಮೈನಾದ್ ವಿದುರ ನೀತಿಡ್ ಆಜೆನ್ ಮನುಷ್ಯ ಬುಡೋಡಿ ಉದ್ಧಾರ ಉಂಟು. ಐವತ್ತು ಬರ್ಪೆಗೆ ಜೀವನ ಕಾಮ ಕ್ರೋಧ ಲೋಭ ಮೋಹ ಮದ ಮತ್ಸರ ಅವೇ ಒಂಜಿ ಬತ್ತಲ ಮಹಾಲಪ್ಪ ಏತ್ ಪನ್ಪೇರು ಇದ್ರ ಬೊಕ್ಕಲ ಪನ್ಪೇರು. ಇಂದ್ರಿಯಲ ಅಂಚಿನ ಇಂದ್ರಿಯಲ ಬಾರಿ ಜಾಗ್ರತೆ ತೋಡಿ ಒಂಜಿ ಇಂದ್ರಿಯ ಆಲಾಂಡ ಊರ. ಅದೇ ನಮ್ಮ ಕೋಡೆ ಚರ್ಚೆ ಮಂದ ಭಗವಂತ ಪನ್ಪೇರು ಒಂಜಿ ವ್ಯಕ್ತಿನ ಪತನ ಆಪುನೆ ಖಾಲಿ ఆయన ಭೋಗಿಸಾವಡೊಂದು ಇಜ್ಜಿಗೆ. ಅದೇ ಯೋಚನೆ ಇಡ್ತೆ. ಅದೇ ಯೋಚನೆ ಮನ್ಪುನೆ ಯೋಚನಾ ಶಕ್ತಿ ಇರ್ದ ఆయన ವಿನಾಶ ಆರೆ ಸ್ಟಾರ್ಟ್ ಆಪುಂಡು. ಅದೇ ಅಂಚದ ಮಸ್ತ್ ರಹಸ್ಯವಾಯಿನ ವಿಷಯನ ನಮ್ಮ ತುಯ ಅಂಚದ ಭಾಗವತವೇ ನಮ್ಮ ಪೂರ ವಿಷಯ ಪಂಡದ್ ಕೊರ್ಪುಂಡು. ಅಂಚದ ಇತ್ತೆ ನಮ್ಮ ಮುಲ್ಪ 51ನೇ ಶ್ಲೋಕವೇ ನೆಟ್ ದಾದ ಪನ್ಪೇರ್ ಇದೆ ನಮ್ಮ ತೂಕ ಯಾನ್ ಮೂಜಿ ಸರಿ ಶ್ಲೋಕ ರಿಪೀಟ್ ಮನ್ಪೆ ಬೊಕ ನಮ್ಮ ಮಾತೆಲ್ಲ ಇದನ್ ಪನ್ಕವೆ. ನಾಢ್ಯಸ್ಯ ನಿರಭಿಧ್ಯಂತ ತಭ್ಯಾ ಲೋಹಿತಂ ಅಭೃತಂ ನದ್ಯಾ ತಥಾ ಸಮಾಭಾವಂ ಭಾವನ್ ಉದಾರಂ ನಿರಭಿದ್ಯತಃ. ನಾಡ್ಯೋಸ್ಯ ನಿರಭಿದ್ಯಂತ ತಭ್ಯೋ ಲೋಹಿತಮಾಭೃತಂ ನದ್ಯಸ್ತಥಾ ಸಮಾಭಾವಾನ್ ಉದರಂ ನಿರಭಿದ್ಯತಃ. ನಾನು ಪಂತವೆ ಮಾತೆಲ್ಲ ಕೇಳೆ ಬೊಕ ಮಾತೆಲ್ಲ ಈ ಶ್ಲೋಕ ಪನ್ನೊಂದು ಮಾತೆಲ್ಲವೇ ಡೈಲಿ ಒಂಜೊಂಜಿ ಶ್ಲೋಕ ಕಲ್ಪತೆ ಮಸ್ತ್ ಇಂಪಾರ್ಟೆಂಟ್. ಅವೇ ಭಾಗವತಂ ಪಂಡ ಆತೊಂಜಿ ಶ್ರೇಷ್ಠವೈನ. ಅದೇ ಮಾತೆರೆಗ್ಲ ಇನ್ ಪನೆರ್ಲ ಆಪುಜಿ. ಅದೇ ಭಾಗವತಂ ಕ್ಲಾಸ್ ಬರೋಡು ಕುಲ್ಲೊಂಡ ಒಂಜಿ ಶ್ಲೋಕ ಬಾಯ್ಡ್ ಪನೊಂಡಲ ಪುಣ್ಯ ಬೋಡು ಮಾತೆಲ್ಲ ಬರ್ಪು. ಅವೇ ಭಾಗವತ ಮಾತ ಶ್ರೇಷ್ಠವೈನ ದಾಯೆ ಪಂಡ ಅವು ನಮನ್ ಎಂಚ ಹಂಸದ ಮಂತು ಬಿಡ್ಪುಂಡು. ಅದೇ ಪರಮಹಂಸ ಅದೇ ಕೋಡೆ ತುಯ ನಮ್ಮ ಕಲಿಯುಗಡ್ ಎಂಚ ಅವಡಿಗೆ ಹಂಸ ಹಂಸ ಎಂಚ ನೀರು ಮಿಕ್ಸ್ ಮಂತನ ಪೇರುನ ಎಂಚ ಸಾರ ಪಂಡ ಇಡೀ ವೈದಿಕ ಸಾಹಿತ್ಯದ ಸಾರ ಎಂಚಿನ ಉಂಡು ಈ ಭಾಗವತ. ಅಂಚ ಭಾಗವತಕ್ಕೆ ಏನಾಕ್ಲ ಹಂಸ ಪರಮಹಂಸ ಅಂತ ಪನ್ಪೇರು. ಆಂಡ ಹಂಸಾಲ ಆಪೇರು ಪಂಡ ಧ್ಯಾನ ಕೊರ್ದು ಪರಂಪರೆ ಹಿಡ್ದು ಕೇಂಡ ಖಂಡಿತ ಅಕ್ಲ ಪೂರ ಎಡ್ಡೆ ಗುಣ ಬರ್ಪುಂಡು. ಏರ್ ದೇವರ್ನ ಭಕ್ತರು ಉಲ್ಲೇರು ಭಾಗವತನೆ ಪನ್ಪುಣ ಐನೇ ಸ್ಕಂದ ಯಸ್ಯಾಸ್ತಿ ಭಕ್ತಿರ್ ಭಗವತ್ಯ ಕಿಂಚನ ಸರ್ವೇ ಗುಣ ತತ್ರ ಸಮಾತೆ ಅಸುರ. ಅವೇ ಪೂರ ಎಡ್ಡೆ ಗುಣ ನಮ್ಮ ವರ್ಕ್ ನಮ್ಮ ಬೊಡ್ಚನ ಪೂರ ಗುಣ ಪೋಪುಂಡು. ಅದೇ ಮತ್ತೆ ಇತ್ತನ ನಮಕ್ ಬಾರಿ ಪ್ರಾಬ್ಲಮ್ ಪಂಡ ಇಂಜಿನ್ ಅಕ್ಲೆಗ್ ಉಂಡ ಎರಡದುಲೆ ಜೀವನಡ್ ಎರೆಗ್ ಎಂಚಿನ ಅಕ್ಲೆಗ್ ಶಾಂತಿ ಸುಖ ನೆಮ್ಮದಿ ಉಪ್ಪುಜಿ ಪಂಡ ದುರ್ಗುಣ ಪತ್ತೊಂದು ಪಂಡ ಅವ ಅಕ್ಲೇನ್ ಎಡ್ಡೆ ಆರೆ ಬುಡ್ಪುಜಿ ಈ ದುರ್ಗುಣ. ಅದೇ ಅಂಚ ನಮ್ಮ ಎಂಚ ಬುಡೋಲಿ ಪಂಡ ಅದು ಸುಲಭಲ ಇಜ್ಜಿ. ಅದೇ ನಮ್ಮ ಒಟ್ಟಿಗೆ ಉಪ್ಪುನಾಕ್ಲೆ ಪೂರ ಅಂಚಿನಕ್ಲ ಅದೇ ಐಕ್ಕೋಸ್ಕರ ಕಪಿಲ ಭಗವಂತ ಭಾಗವತಡ್ ಪನ್ಪುನೆ ಆ ರಮ್ಮ. ಅದೇ ನಮ್ಮ ನೆಕ್ಕು ದುಂಬುದ ಅಧ್ಯಾಯ ಕಲ್ದ ಅದೇ ಭಕ್ತಿ ಸೇವೆದ ಮಹಿಮೆ. ಅದೇ ಬಾರಿ ಪೊರ್ಲುದ ಅಧ್ಯಾಯ ಇತ್ತು. ಅದೇ ಇಟ್ಲ 5 ಶ್ಲೋಕ ಮಾತೆಡ್ಲ ಕಲ್ಪೆರ್ ಪಂತ 20, 21, 22 25 42 ಅದೇ ಆ ಶ್ಲೋಕ ಮಾತೆಲ್ಲ ಕಲ್ಪೊಡು ಪನ್ ಅಂಚದ ಇಟ್ಟು ನಮಕ್ ಸ್ಪಷ್ಟ ಆಪುಂಡು ಪಂಡ ಭಕ್ತಿ ಮನ್ಪೊಂಡ ನಮಕ್ ಫಸ್ಟ್ ಭಕ್ತೆರ್ನ ಸಂಘ ಬೋಡು ಎಡ್ಡೆ ಭಕ್ತೆರ್ನ ಸಂಘ ಅದೇ ಆ ಭಕ್ತೆರ್ನ ಸಂಗತಿಕ್ ನಮ್ಮ ಇಂಚಲ ಉದ್ಧಾರ ಅಪ್ಪ ಅಂತ ಪನ್ಪೆರ್ ಸ್ಪಷ್ಟವಾದ ಅಂಚದ ಅವೇ ನಮ್ಮ ಕಲ್ಪೊಡು ಐಕ್ ಕ್ಲಾಸ್ ಬರೋಡು ಭಾಗವತಂ ಕೇನೋಡು ಅದೇ ವಿಷಯನ ಅರ್ಥ ಮಂತೊನೋಡು ಅವೇ ಅಂಚ ನಮ್ಮ ಖಂಡಿತವಾದ್ಲ ಜೀವನಡ್ ಮಿತ್ತ್ ಬರ್ಪ ಅಂಚದ ಮುಲ್ಪ ಈ ಶ್ಲೋಕಲ ಅಂಚಿನ ಒಂಜಿ ಶ್ಲೋಕ ಪನ್ಪುನೈಕ್ಲ ಆತ್ ಮಹಿಮೆ ಉಂಡು ಅವೇ ಡೈಲಿ ಪನ್ಪ ದಾಯೆ ಪಂಡ ಹೆಚ್ಚಿನಕ್ಲೆಗ್ ಐಟ್ ಉಂದುವೇ ಬರ್ಪುಜಿ ಐಟ್ ದಾದ ಆಪುಂಡು ಉಂದು ಅಂಚಂದು ದೇವೆರ್ನ ವಾಣಿ ಸಾಮಾನ್ಯ ಶಬ್ದ ಅದೇ ಐಕೆ ಅಪೌರುಷಯ ಅಂತ ಪನ್ಪೆರ್ ಅಂಚ ಭಾಗವತ ಪಂಡ ಸಾಕ್ಷಾತ್ ಭಗವಂತ ಪಂಡ ಪಂಡ ಅಂಚಿನ ಒಂಜಿ ಶ್ರೇಣಿಡ್ ದೀತೆರ್ ಭಾಗವತಂ ಅಮಲಂ ಪುರಾಣ ಊರೆಟ್ಲ ಪನ್ಪ ಬೇತೆ ಬೇತೆ ಪುರಾಣ ಪನ್ಪೆರ್ ನೆತ್ತ ಮಹಿಮೆ ಪೂರಾ ಪುರಾಣಲ ಪುಗರುನೆ ಪಂಡ ಭಾಗವತಂ ಪದ್ಮ ಪುರಾಣ ಈ ತಡಕ ಪಂತೆರ್ ಭಾಗವತ ತೂಯಿನಕ್ಲೆಗ್ ಬೇತೆ ಪುರಾಣ ತೂಪುನ ಅಗತ್ಯ ಇಜ್ಜಿ ಪಂತೆರ್ ಪದ್ಮ ಪುರಾಣ ಪನ್ಪುಂಡು ಬೇತೆ ಇತ್ತಲ ಅಗತ್ಯ ಇಜ್ಜಿ ಸ್ಕಂದ ಪುರಾಣ ಪನ್ಪುಂಡು ಏರ್ ಭಾಗವತ ತೂಪೆರ್ ಅಕ್ಲೆ ಪೂರ ಪುರಾಣ ಓದುನ ಫಲ ಬರ್ಪುಂಡು ಪೂರ ಪನ್ಪೆರ್ ಆತೊಂಜಿ ಶ್ರೇಷ್ಠವಾಯಿನ ಅಂಚ ನಮ ಏತ್ ಶ್ರದ್ಧಾ ಭಕ್ತಿಡ್ ಒಂಜಿ ಶ್ಲೋಕ ತುಲೆ ಫಸ್ಟ್ ಫಸ್ಟ್ ನಮಕ್ ಅರ್ಥ ಆಪುಜಿ ದಾಯೆ ಪಂಡ ನಮ ಶುದ್ಧ ಆವೊಡು ಭಾಗವತಂ ಎಂಚಿನಕ್ಲೆಗ್ ಅರ್ಥ ಆಪುನ ಮೂರನೇ ತುತ್ತ ನಿರ್ಮತ್ಸರಾಣಾಂ ಸತಾಂ ಅದೇ ಇರೆಗ್ ಮತ್ಸರತೆ ಇಜ್ಜಿಗೆ ಅದೇ ಈ ದುರ್ಗುಣವು ಅದೇ ಐನ ಸ್ಟಾರ್ಟಿಂಗ್ ಇಡೆ ಪಂತೆ ಅಂಚದ ಅಂಚಿನಕ್ಲೆಗ್ ಭಗವದ್ಗೀತಾ ಭಾಗವತಂ ಭಗವದ್ಗೀತೆ ಕೃಷ್ಣ ವರ್ಮನೆ ಅಧ್ಯಾಯ ಪನ್ಪೆರ್ ಅನಸೂಯವೆ ಎಂದು ಫಸ್ಟ್ ಶ್ಲೋಕಡ್ ಭಾಗವತಮಡು ರಡ್ನೇ ಶ್ಲೋಕಡ್ ಸ್ಟಾರ್ಟ್ ಆಪುಂಡು ನಿರ್ಮತ್ಸರಾಣ ನಾನ್ ಎನ್ವಿಯಸ್ ಅದೇ ಅಂಚಿನಕ್ಲೆಗ್ ಅವು ಅರ್ಥ ಆಪುಂಡು ಭಕ್ತಿ ಡೇರ ಶ್ರವಣ ಮನ್ಪೆರ್ ಅಂಚಂದು ಆತ್ ನಮನ್ ಶುದ್ಧ ಮನ್ಪುಂಡು ಒಂಜಿ ಶ್ಲೋಕಲ ಒಂಜಿ ಅಕ್ಷರಲ ಆತ್ ಪನ್ನೊಂದು ಪೋಪೆರ್ ಬೇತೆ ಶಾಸ್ತ್ರ ಇದೆ ನೆತ್ತ ಮಹಿಮೆ ಅವೇ ಅಂಚದ ನಮ್ಮ ಏತ್ ಶ್ರದ್ಧಾ ಭಕ್ತಿಡ್ ಕೇನುವ ಕಲ್ಪ ಆತ್ ಎಡ್ಡೆ ಆತ್ ನಮ್ಮ ಅಂತಃಕರಣ ಅದೇ ಅಂತಃಕರಣ ಶುದ್ಧ ಆವೊಡು ಅದೇ ಉಲೈ ಶುದ್ಧ ಆಯಿಜಿಂಡ ಅದೇ ನಮಕ್ ದೇವೆರ್ ಬತ್ತ್ ಕುಲ್ಲುಜೆರ್ ಅದೇ ನಮ್ಮ ಶುದ್ಧ ಆವೊಡು ಅಪ ದೇವೆರ್ ಬತ್ತ್ ಕುಲ್ಲುವೆರ್ ಅದೇ ನಮಕ್ ಆನಂದದ ಅನುಭವ ಆಪುಂಡು ಈ ದುರ್ಗುಣ ಮತ ಪೋಂಡ ನಮಕ್ಕೇ ಆನಂದ ತಿಕ್ಕುಂಡು ಅದೇ ಆನಂದ ಪಿದೈ ಓಲ್ಲ ನಾಡೋಡು ಉಂದು ಇಚ್ಚಿ ಅದೇ ಹೆಚ್ಚಿನಕ್ಲ ನಾಡುವೆರ್ ಗಾಡಿ ತಿಕ್ಕು ಬಂಗ್ಲೆ ತಿಕ್ಕು ಅವು ಅವು ಉಂದು ಅವು ಅದೇ ಉಲೈಡೆ ಉಂಡು ಆನಂದ ಅದೇ ಉಲೈ ಕನ್ನಡಿ ಚೈತನ್ಯ ಮಹಾಪ್ರಭು ಪನ್ಪೆರ್ ಚೇತೋ ದರ್ಪಣ ಮಾರ್ಜನಂ ಅದೇ ನಮ್ಮ ಉಲೈದ ಕನ್ನಡಿ ಸ್ವಚ್ಛ ಮನ್ಪೊಡು ಅಪಗ ದೇವೆರ್ ನಮಕ್ ತೋಜುವೆರ್ ಅಂಚದ್ ಈ ಶ್ಲೋಕ ನನ ಒರ ಪನ್ಪೆ ಬೊಕ ನಮ್ಮ ಮಾತೆರ್ಲ ರಿಪೀಟ್ ಮನ್ಪುಗ ನಾಡ್ಯೋಸ್ಯ ನಿರಭಿದ್ಯಂತ ತಭ್ಯೋ ಲೋಹಿತಮಾಭೃತಂ ಸದ್ಯಸ್ ಸದ್ ನದ್ಯಸ್ತಥಾ ಸಮಭವನ್ ಉದಾರಂ ನಿರಭಿದ್ಯತ ನಾಡ್ಯೋಸ್ತ್ಯ ನಿರಭಿದ್ಯಂತ ತಭ್ಯೋ ಲೋಹಿತಮಾಭೃತಂ ನದ್ಯಸ್ತಥಾ ಸಮಭವನ್ ಉದಾರಂ ನಿರಭಿದ್ಯತಃ ಮಾತೆಲ್ಲ ಶ್ಲೋಕ ಪಲ್ಲೆವೆ ಹರೇ ಕೃಷ್ಣ. ನಾಡ್ಯೋ ಉದಾರಂ ನಿರಾಭಿದ್ಯತ. ನಿರಭಿದ್ಯಂತ. ಹರೇ ಕೃಷ್ಣ. ನಾಡ್ಯೋ ಅಸ್ಯ ನಿರಭಿದ್ಯಂತ ತಭ್ಯೋ ಲೋಹಿತಮಾಭೃತಂ ನದ್ಯಸ್ತಥಾ ಸಮಭವನ್ ಉದಾರಂ ನಿರಭಿದ್ಯತ. ನಾಡ್ಯ ಅದೇ ನಾಡಿ ಮಾತೆರೆಗ್ಲ ಗೊತ್ತು. ಅದೇ ನರ ನಾಡಿ ರಡ್ಡು ಉಂಡು ನಮ್ಮವೇ ಶರೀರ. ಅಂಚದ ನರಟ್ ದಾದೆ ಪಾಸ ಆಪುಂಡು ಪಲ್ಲೆ ಚಾಟ್ ಬಾಕ್ಸ್ ಮಾತೆರ್ಲ. ನರ ನರಂಬು ಕೇನ್ ಮಾತೆ ತುಳುಟು ನರಂಬು ಪನ್ಪೆರ್. ನರಂಬುಡು ದಾದೆ ಪಾಸ್ ಆಪುಂಡು? ಅದೇ ಆ ಬ್ಲಡ್, ಅದೇ ನೆತ್ತೆರ್. ಎಸ್, ಅದೇ ಅಂಚೆನೆ ನಾಡಿಡ್ ನಾಡಿಡ್ ದಾದೆ ಪಾಸ್ ಆಪುಂಡು? ಆ ಗಾಲಿ, ವಾಯು. ಅದೇ, ವೆರಿ ಗುಡ್. ಅವೇ ಮಾತೆರೆಗ್ಲ ಗೊತ್ತು. ಅಂಚದ ನಮಟ್ಟ ನಮ್ಮ ಶರೀರ ನರ ಬೊಕ್ಕ ನಾಡಿ ರಡ್ಡುಂಡು. ಅಂಚದ ನರಂಬುಡು ಪಾಸ್ ಆಪುನ ನೆತ್ತೆರ್, ನಾಡಿಡ್ ಪಾಸ್ ಆಪುನ ಗಾಲಿ. ಅದೇ ಅಂಚದ ಆಯುರ್ವೇದ ಡಾಕ್ಟರ್ ನಮಕ್ ಮರ್ದು ಕೊರ್ಪುನ್ನೇ ನಾಡಿ. ಅದೇ ಪೋಯೊಟ್ಟಿಗೆ ದಾದ ಪತ್ತುರಾರು ಕೈ ಪತ್ತು ತುಪ್ಪು. ಅದೇ ಮಾತೆರ್ಲ ಗೊತ್ತುನತೆ. ಆಯುರ್ವೇದ ಡಾಕ್ಟರ್ ಪೋದು ಕೈ ಪತ್ತು ತೂಪೆರ್, ಮಾತೆಲ್ಲ ಗೊತ್ತುಂಡತೆ. ಅದೇ ನಮ್ಮ ಪಲ್ಸ್ ಇಂಚ ಪತ್ತು ತೂಪೆರ್. ಅದೇ ಅರೆ ಗೊತ್ತಾಪುಂಡು ಎಂಚ ತೂತ್ ಪನ್ಪೆರ್ ನಮ್ಮ ಕಂಡೀಷನ್ ಎಂಚಿನ ಅಂತಲೆ. ನಾಡಿ ಆನಂದು ಸೈನ್ಸ್ ತಿಕ್ಕುಜಿ ಅವೇ. ಅಂಡ ನಾಡಿ ಉಂಡು, ಅದೇ ಬೇತೆ ಬೇತೆ ನಾಡಿ ಉಂಡು. ಅದೇ ಮೂಂಕುಡು ರಡ್ಡ್ ನಾಡಿ ಉಂಡಿಗೆ, ಇಡಾ ಪಿಂಗಳ. ಅದೇ ಬೊಕ್ಕ ಪೂರೆಡ್ದ್ಲ ಮಲ್ಲಂದು ಸುಷುಮ್ನಾ ನಾಡಿ ಪಂಡುದು. ಅದೇ ಸುಷುಮ್ನಾ ನಾಡಿ ಅದೇ ಅವು ನಮ್ಮ ಮಲ ವಿಸರ್ಜನೆ ಮನ್ಪುನ ಜಾಗೆಡ್ದು. ಅದೇ ಸ್ಪೈನಲ್ ಕಾರ್ಡ್ ದೈಟೆ ಸ್ಟಾರ್ಟ್ ಅಂಡ, ಅದೇ ಸ್ಪೈನಲ್ ಕಾರ್ಡ್ ಪನ್ಪ ಬೆರಿ ಅಲ್ಪ ಅಂಚದ ಅಲ್ತ್ ಸ್ಟಾರ್ಟ್ ಆಂಡ ಅವು ಎಂಡ್ ಆಪುನೆ ನಡು ನೆತ್ತಿಡು ನಮ್ಮ. ಅದೇ ನಡು ನೆತ್ತಿಡ್ತುಲೆ ನಿಕ್ಲ್ ಪತ್ತಲ್ನ ಮಾತೆರ್ನಲ ತರೆ ಕೈ ಪಾಡ್ತುಲೆ ಪತ್ತದ ಒಂಜಿ ಮೆದು ಆಯಿನ ಜಾಗೆ ತಿಕ್ಕುಂಡು. ಆ ಮೆದು ಆಯಿನ ಜಾಗೆ ಭಯಂಕರ ಪಂಡ ಆತೊಂಜಿ ಸೂಕ್ಷ್ಮವಾಯಿನ ಹೋಲುಂಡಿಗೆ. ಅಂಚದ ಪುರಾಣೋಲು ಉಪನಿಷತ್ ಪನ್ಪುಂಡು ಪುಣ್ಯಾತ್ಮ ಆಯಿನ ಪಂಡ ಈ ಯೋಗಿನಕ್ಲು ಮತ ಅಕ್ಲ್ನ ಪ್ರಾಣ ಪಾಸ ಪುಣ್ಯ ಸುಷುಮ್ನಾ ನಾಡಿದ ಮೂಲಕ. ಸುಷುಮ್ನಾ ನಾಡಿ ಭಯಂಕರ ಸೂಕ್ಷ್ಮವಾಯಿನ ನಾಡಿ ಅವು. ಅವೇ ಭಯಂಕರ ಸೂಕ್ಷ್ಮವಾಯಿನ. ಅಂಚ ಬೇತೆ ಬೇತೆ ನಾಡಿ ಉಂಡು ಹಿಂಜಿಂದತ್ತು ಸುಮಾರು ಟೈಪ್ ದ ನಾಡಿ ಪನ್ಪೆರ್ ಶಾಸ್ತ್ರ. ಗರುಡ ಪುರಾಣ ವರ್ಣನೆ ಪನ್ಪುನಿದೆ. ಅವೇ ಏತ್ ಟೈಪ್ ಉಂಡು ಅಂದ್ಲ ಗರುಡ ಪುರಾಣ ಪನ್ಪೆರ್ ನಾಡಿ. ಅಂಚದ ಏತ್ ನಾಡಿ ಉಂಡುಲ ಕ್ಯಾಲ್ಕುಲೇಷನ್ ಕೊಡ್ತೇರ್ ದೇವೆರ್. ಅವೇ ಅಂಚದ ನಾಡ್ಯ ನಾಡಿಲು, ಅದೇ ನಾಡಿ ಅಸ್ಯ ಒಯ್ದು ವಿಶ್ವರೂಪದ ನಿರಭಿದ್ಯತ ಅಭಿವ್ಯಕ್ತಾಂಡ್ ತಭ್ಯ ಅವೆಡ್ದ್ ಲೋಹಿತಂ ನೆತ್ತೆರು ಆಭೃತಂ ತಯಾರು ಮನ್ಪೆರಾಂಡ್ ನದ್ಯ ನದಿಕುಲು ತವ. ಅಂಚದ ತುಲೆ ಮುಲ್ಪ ಪನ್ಪೆರು ಈ ನದಿಕುಲೆಂಚಿನ ಅಂಚಾಯಿನೆಡ್ದಾವರ ತಥಾ ಅಂಚಾಯಿನೆಡ್ದ್ ಸಮಭವನ್ ತೋಜಿಂಡ್ ಉದರಂ ಬಂಜಿ ನಿರಭಿದ್ಯತ ಅಭಿವ್ಯಕ್ತಾಂಡ್. ಅಂಚದ ವಿಶ್ವ ಶರೀರದ ರಕ್ತನಾಳಲು ಬೊಕ್ಕ ಆಮಿತ್ ಕೆಂಪು ರಕ್ತ ಕಣ ಇಜ್ಜಿಂಡ ರಕ್ತ ವ್ಯಕ್ತಾಂಡ್ ಅವೆಡ್ದ್ ನದಿಕುಲು ಅಂಚನೆ ರಕ್ತನಾಳದ ಅಧಿದೇವತೆನಕ್ಲು ಬತ್ತೆರ್. ಐಡ್ದ್ ಬೊಕ್ಕ ಒಂಜಿ ಉದರ ತೋಜಿನ, ಉದರ ಪಂಡ ಬಂಜಿ. ಅಂಚದ ಈ ನದಿಕ್ಲೇನ್ ದಾದ ಪನ್ಪೆರ್ ಪಂಡ ನಾಡಿಗೆ ವಿರಾಟ್ ಪುರುಷನ ಆ ಮರ ಬೆಟ್ಟ ಇದು ಒಂಜೊಂಜಿ ವಿರಾಟ್ ಪುರುಷನ ಇದೆನ್ ಉಲ್ಲೇಖ ಮಂತೊಂದು ಪೋಪೆರ್ ಅವೇ. ಅಂಚದ ಪಂಡಂದು ಏರ್ನ ಪಂಡ ಏರೆಗ ಒಂದು ಇಂದ್ರಿಯ ಗ್ರಹಣ ಶಕ್ತಿಗ್ ಪರೆಯಾದ್ ಪೋಯೆರೆ ಆಪುಜಿ. ಅಂಚಿನಕ್ಲು ವಿರಾಟ್ ಪುರುಷನ ಧ್ಯಾನ ಮನ್ಪೊಡು ಪನ್ಪೆರ್. ಪಂಡ ಅಟ್ಯಾಚ್ಡ್ ಯೋಗಿ ಅವೇ. ಅಂಚದ್ ಮುಲ್ಪ ಭಾವಾರ್ಥಡ್ ಪ್ರಭುಪಾದ ಪನ್ಪೆರ್ ನಮಕ್ ರಕ್ತನಾಳಲೇನ್ ಅದೇ ನದಿಕ್ಲೆಗ್ ಹೋಲಿಕೆ ಮಂದೆರ್. ವಿಶ್ವರೂಪಡ್ ರಕ್ತನಾಳಲು ವ್ಯಕ್ತ ಆನಗ ಬೇತೆ ಬೇತೆ ಗ್ರಹಕ್ಲೆಡ್ ನದಿಕುಲೋಲ ವ್ಯಕ್ತ ಆಂಡು. ನದಿ ಅದೇ ವಿಶ್ವರೂಪಡ್ ರಕ್ತನಾಳ ವ್ಯಕ್ತ ಆಯೊಟ್ಟಿಗೆ ಬೇತೆ ಬೇತೆ ಗ್ರಹಕ್ಲೆಡ್ ನದಿ ಅವು ವ್ಯಕ್ತ ಆಂಡಿಗೆ ನದಿಕ್ಲೆನ ನಿಯಂತ್ರಕ ದೇವತೆನೆ ನರವ್ಯೂಹದ ನಿಯಂತ್ರಕ ದೇವತೆನಕಲ್ಲ. ನದಿಕ್ಲೇನು ಏರ್ ನಿಯಂತ್ರಣ ಮನ್ಪೆರ್ ಅಕ್ಲೆ ನರವ್ಯೂಹದ ನಿಯಂತ್ರಕ ದೇವತೆನಕಲ್ಲ. ಅಂಚದ ತುಲೆ ಪ್ರಭುಪಾದ ಪನ್ಪೆರ್ ಮುಲ್ಪ ಆಯುರ್ವೇದ ಚಿಕಿತ್ಸೆ ನರ ದೌರ್ಬಲ್ಯ ರೋಗರ್ದು ಬಲಲೊಂದಿಪ್ಪುನಕ್ಲೆಗ್ ಪರಪ್ಪೊಂದಿಪ್ಪುನ ನದಿಟ್ಟು ಮುರ್ಕೆರೆ ಮುರ್ಕೆರೆ ಸ್ನಾನ ಮನ್ಪೆರೆ ಸೂಚಿಸಲಾತುಂಡು ಪನ್ಪೆರ್. ನರ ದೌರ್ಬಲ್ಯ ಅದೇ ನರಂಬು ಇತ್ತಿನ ಐಡ್ದ್ ಬಲಲೊಂದು ಉಪ್ಪುನೆಟ್ ಅದೇ ಕೆಲ ನರಂಬು ಮಸ್ತ್ ವೀಕ್ ಉಪ್ಪುಂಡು, ಶಕ್ತಿ ಉಪ್ಪುಜಿ ಅದೇ ಅಂಚ ನರಂಬುದ ಪ್ರಾಬ್ಲಮ್ ಮತ್ತೆ ಬರ್ಪುಂಡು. ಅದೇ ನಮ್ಮ ಕರ್ಮಗ ಅನುಸಾರವಾದ ಕೆಲವು ಪ್ರಾಬ್ಲಮ್ ಬರ್ಪುಂಡು. ಅಂಚದ ಆಯುರ್ವೇದಡ್ ಐಕ್ ಚಿಕಿತ್ಸೆ ಇಂಚಿನ ಅಂತ ಪಂತೆರ್. ಅಂಚದ ಆಯುರ್ವೇದ ಚಿಕಿತ್ಸೆಡ್ ನರ ದೌರ್ಬಲ್ಯ ರೋಗಡ್ದು ಬಲಲೊಂದು ಉಪ್ಪುನ ಪಂಡ ಇರೆಗ್ ನರ ದೌರ್ಬಲ್ಯ ಉಂಡು ಅದೇ ಅಕ್ಲೆಗ್ ಪರತೊಂದಿಪ್ಪುನ ನದಿಟ್ಟು ಮುರ್ಕುದು ಸ್ನಾನ ಮನ್ಪೆರೆ ಸೂಚನೆ ಮಂದೆರ್. ಐಕ್ ದಾದ ಸಂಬಂಧ ಮುಲ್ಪ ಅರ್ಥ ಮಂತೊನು. ದಾಯೆದ ಪಂಡ ನೆತ್ತೆರ್ ತುಲೆ ಮುಲ್ಪ ಪನ್ಪೆರ್ ಅನುವಾದ ತೂಂಡ ನಮಗ್ ಗೊತ್ತಾಪುಂಡು. ವಿಶ್ವ ಶರೀರದ ರಕ್ತನಾಳಲು ಬೊಕ್ಕ ಐತ ಮಿತ್ತ್ ಕೆಂಪು ರಕ್ತ ಕಣ ಅದೇ ಪಂಡ ನಮ್ಮ ಆರ್ ಬಿ ಸಿ ಡಬ್ಲ್ಯೂ ಬಿ C ಅದೇ ಬಯಾಲಜಿ ಕಲ್ಪೆರ್ ಮಾತೆರೆಗ್ಲ ಗೊತ್ತು ಅದೇ. ಆರ್ ಬಿ ಸಿ ಅದೇ red blood cell R B C, W B C white blood cell ಅದೇ ಅಂಚ ನೆತ್ತೆಡ್ ರಡ್ಡ್ ಅದೇ ವೈಟ್ ಬೊಕ್ಕ ರೆಡ್ ಅದೇ. ನಮೈತೆ ಗಾಯಾಂಡ ತುಲೆ ಒಬ್ಸರ್ವ್ ಮನ್ಪ್ಲೆ, ಅಲ್ಪ ವೈಟ್ ಪಂಡ ಉನ್ಗೆರೆ ವೈಟ್ ಬ್ಲಡ್ ಸೆಲ್ ಬರ್ಪುಂಡು, ರೆಡ್ ಲ ಬರ್ಪುಂಡು ಅಂಡ ವೈಟ್ ಬ್ಲಡ್ ಸೆಲ್ ಬರ್ಪುಂಡು ತುಲೆ. ಅವು ಪಂಡ ನೆತ್ತೆರ್ ಪೋಪುನೆನ್ ದಾದ ಮನ್ಪುಂಡು, ರೆಡ್ ಪೋಪುನೆನ್ ಅವು ಅಡೆಗ್ ಉಂತಾವು, ಗಟ್ಟಿ ಆಪುಂಡು. ಒಂತೆ ಪೊರ್ತಾಯಿಟಿಗೆ ಅವು ಡ್ರೈ ಆಪುಂಡು. ಗಾಯ ಅಂಡ ಜಾಗೆ ಒಬ್ಸರ್ವ್ ಮಂತನೆ ಗೊತ್ತಾವುಂಡು, ಬಯಾಲಜಿ ಮತ ಕಲ್ಪ ಅದೇ ಗೊತ್ತುಪ್ಪು ಅದೇ ಮಾತೆಲ್ಲ. ಪಂಡ ವೈಟ್ ಅದೇ ರೆಡ್ ಟೈಪ್ ಡಬ್ಲ್ಯೂ ಬಿ C R B C ಅದೇ ನೆನಪುಂಡು ಎರೆಗಲ ಕಲ್ತನ ಶಾಲೆಡ್ ಡಬ್ಲ್ಯೂ ಬಿ ಸಿ ಆರ್ ಬಿ ಸಿ ಅದೇ ಸೈನ್ಸ್ ಗೆತ್ತೊನ್ನಕ್ಲೆ ಗೊತ್ತು ಅದೇ. ಅಂಚದ ಏರ್ ತೊಕ್ಕ ಎಸ್ ಸವಿತಾ ಮಾತಾಜಿ ಗೊತ್ತು ಅದೇ. ಹರೇ ಕೃಷ್ಣ. ಅದೇ ಹರ್ಷಿತಾ ಮಾತಾಜಿ ಗೊತ್ತು. ಓಕೆ ಮಾತಾಜಿ, ಹರೇ ಕೃಷ್ಣ. ಅವೇ ಅಂಚ ರಡ್ಡ್ ಬ್ಲಡ್ ಸೆಲ್ ಉಂಡು, ಡಬ್ಲ್ಯೂ ಬಿ ಸಿ ಆರ್ ಬಿ ಸಿ ಅವೇ. ಅಂಚ ಡಬ್ಲ್ಯೂ ಬಿ ಸಿ ಪಂಡ ವೈಟ್ ಬ್ಲಡ್ ಸೆಲ್, ಆರ್ ಬಿ ಸಿ ಪಂಡ ರೆಡ್ ಬ್ಲಡ್ ಸೆಲ್. ಅತೆ ಕೆಲವೆಲ್ಲ ದಾದ ಉಪ್ಪುಂಡು ಡಬ್ಲ್ಯೂ ಬಿ ಸಿ ಕಮ್ಮಿ ಉಪ್ಪುಂಡು. ಅಂಚ ಡಬ್ಲ್ಯೂ ಬಿ ಸಿ ಕಮ್ಮಿ ಇತ್ತದಲ್ಲ ದಾದ ಆಪುಂಡು, ಅಕ್ಲೆಗ್ ಮಸ್ತ್ ವೀಕ್ನೆಸ್ ಬರ್ಪುಂಡು. ಅತೆ ಕೆಲವು ಪನ್ಪೆರ್ ಈ ಇಂಚಿನ ಮನ್ಪೊಡುಂದು ಒಂಜಿ ಇಂದು ಪನ್ಪೆರ್. ಈ ನಮ್ಮ ಬಪ್ಪಂಗೈ ತುಲೆ, ಬಪ್ಪಂಗೈದ ರಸ ಅವು ಪರೋಡು ಈಗ ಬಪ್ಪಂಗಾಯಿ ತಿನ್ನೋಡು ದಾಯ ಪಂಡ ತುಲೆ ಕಾಯಿ ಬಪ್ಪಂಗಾಯಿಗ್ ಒಂಜಿ ಸೂಜಿಡ್ ಕಂತಾಲೆ ಐಟ್ ದಾದ ಬರ್ಪುಂಡು ಹ್ಮ್ ದಾದ ಬರ್ಪುಂಡು ಐಟ್ ಅದೇ ಆ ಡೆಂಗೂಗ್ಲ ಪನ್ಪೆರ್ ಮಾತಾಜಿ. ಆ ವೈಟ್ ಲಿಕ್ವಿಡ್ ಬರ್ಪುಂಡು ಆ ವೈಟ್ ಲಿಕ್ವಿಡ್ ಅಂಚದ ಐಕ್ ಕೆಲವು ಪನ್ಪೆರ್ ಅಂಚದ ನಮ್ಮ ಶಾಸ್ತ್ರಡ್ಲ ಇಂದೆನ್ ಪಂತೆರ್. ಹ್ಮ್ ಅವೆ ಇಂಚಿಂಚಿನ ಮನ್ಪೊಡು ಅಂಚದ ಅವು ಆ ನೆಡ್ದ್ ಆಪುಂಡು ಅಂಚದ ಮುಲ್ಪ ತುಲೆ ದಾದ ಪನೊಂದುಲೆ ಮುಲ್ಪ ಕಪಿಲ ಭಗವಂತ ವಿಶ್ವ ಶರೀರದ ರಕ್ತನಾಳುಲು ಅದೇ ಪಂಡ ಭಗವಂತನ ವಿರಾಟ್ ರೂಪದ ರಕ್ತನಾಳ. ಹ್ಮ್ ಬೊಕ್ಕ ಆಮಿತ್ ಕೆಂಪು ರಕ್ತ ಕಣ ಬತ್ತನೆಗೆ ಬೊಕ್ಕವು ಇಜಿನ ರಕ್ತ ವ್ಯಕ್ತ ಆಂಡು ಐರ್ದ್ ನದಿಕುಲು ಪಂಡವೆ ನದಿ ನದಿಕುಲು ಭಗವಂತನ ನರಂಬು ಅವೇ ಈ ವಿರಾಟ್ ಪುರುಷನ ನರಂಬು ಪನ್ಪೆರ್ ನರಂಬು ಅಂಚನೆ ರಕ್ತನಾಳದ ಅಧಿದೇವತೆನಕ್ಲು. ಹ್ಮ್ ಅವೇ ಹಾ ಐರ್ದ್ ಬೊಕ್ಕ ಒಂಜಿ ಉದರ ಅಂಚನ ಮುಲ್ಪ ದಾದ ನಮಗ್ ಗೊತ್ತಾಪುಂಡು ಪಂಡ ನರಂಬುದ ಅಧಿದೇವತೆ. ಹ್ಮ್ ಏರು ನದಿ ನದಿಕುಲು ಅದೇ ಅಮಿತೆ ಕಾಣೆ ಲಕ್ಕದ ಅದೇ ಏತ್ ನದಿತ ಪುದರ್ಲೆಪ್ಪುವ ಅವೇ ಏತ್ ಪುದರ್ಲೆಪ್ಪು ಏತ್ ನದಿತ ಕಾಣೆ ಲಕ್ಕದ. ಹ್ಮ್ ಏತ್ ನದಿತ ಪುದರ್ಲೆಪ್ಪು ಹಾ ಏಲ್ ಅದೇ ಆಶಾ ಮಾತಾಜಿ ಪಂಡೆ ಅದೇ ಗಂಗೆ ಚ ಯಮುನೆ ಚೈವ ಗೋದಾವರಿ ಸರಸ್ವತಿ ನರ್ಮದೆ ಸಿಂಧು ಕಾವೇರಿ. ಗಂಗೆ ಚ ಗಂಗೆ ಯಮುನಾ ಅದೇ ಗೋದಾವರಿ ಮೂಜಿ ನರ್ಮದಾ ಹ್ಮ್ ನಾಲ್ ಸಿಂಧು ಕಾವೇರಿ ಓಕೆ ಗಂಗಾ ಯಮುನಾ ಗಂಗೆ ಚ ಯಮುನೆ ಚೈವ ಗೋದಾವರಿ ನರ್ಮದಾ ಸಿಂಧು ಕಾವೇರಿ ಅದೇ ಏಳ್ ನದಿಕ್ ಪುದರ್ ನಮ ಲೆಪ್ಪ. ಅಂಚದ್ ಮುಲ್ಪ ಪ್ರಭುಪದ ದಾದ ಪನ್ಪೆರ್ ನಮಕ್ ತುಲೆ ರಕ್ತನಾಳಲೆನ್ ನದಿಕ್ ಹೋಲಿಕೆ ಮಂದೆರ್ ಮುಲ್ಪ ಪಂಡ ಈ ವಿರಾಟ್ ಪುರುಷನತೆ ಮಸ್ತ್ ತುಲೆ ಇದನ್ನ ಅರ್ಥ ಮಂತು ನಮ ಚೂರು ಅವೇ ಈ ವಿಷಯ. ಹ್ಮ್ ಮಾತೆಲ್ಲ ಪಂಡೆ. ಹ್ಮ್ ಆ ಸರಸ್ವತಿ ಎಸ್ ಅದೇ ಗಂಗೆ ಚ ಯಮುನೆ ಚೈವ ಗೋದಾವರಿ ಸರಸ್ವತಿ ನರ್ಮದೆ ಸಿಂಧು ಕಾವೇರಿ ಅದೇ ಏಳು ನದಿ ಅದೇ ತ್ರಿವೇಣಿ ಸಂಗಮ ಅದೇ ಮೂಜಿ ನದಿ ಒಟ್ಟು ಸೇರ್ನ ಅದೇ ಕೆಲವರು ಮೀದು ಬರ್ತುಪ್ಪೆರ್. ಮೂಜಿ ನದಿ ಒಟ್ಟು ಸೇರ್ನ. ಹರೇ ಕೃಷ್ಣವೇ ತ್ರಿವೇಣಿ ಸಂಗಮ ಸಂಗಮ ಪಂಡ ಒಂಜಿ ಆಪುಂಡು ಅದೇ ಕೆಲವರು ಮೀತೇರು ಅದೇ. ಹರೇ ಕೃಷ್ಣ ಅಂಚದ ಮುಲ್ಪ ರಕ್ತನಾಳಲೆನ್ ನದಿಕ್ ಹೋಲಿಕೆ ಮಂದಿರನ್ ಪ್ರಭುಪಾದ್ ಪನ್ಪೆರ್ ಭಾವಾರ್ಥ ತುಲೆ ಪ್ರಭುಪಾದ್ನ ವಿಶ್ವರೂಪಡ್ ರಕ್ತನಾಳುಲು ವ್ಯಕ್ತ ಆನಗ ಬೇತೆ ಬೇತೆ ಗ್ರಹಕ್ಲೆಡ್ ನದಿಲ ವ್ಯಕ್ತ ಆಂಡ್ ಗ್ರಹಕ್ಲೆಡ್ ನದಿ ವ್ಯಕ್ತ ಆಂಡ್ ನದಿತ ನಿಯಂತ್ರಕ ದೇವತೆನೆ ಅದೇ ಒಂಜೊಂಜಿ ನದಿಕ್ ಒಂಜೊಂಜಿ ದೇವತೆ ಉಲ್ಲ ಅದೇ ಗಂಗೆ ಮಹಾಭಾರತ ಆದಿ ಪರ್ವ ತೂಂಡ ಗೊತ್ತಾಪುಂಡು ಗಂಗಾ ಚರಿತ್ರೆ ಬರ್ಪುಂಡು ಅದೇ ಗಂಗಾ ಅದೇ ಗಂಗಾ ಪುತ್ರ ಏರ್ ಗಂಗಾ ಪುತ್ರ. ಹ್ಮ್ ಗಂಗಾ ದತ್ತ ಗಂಗಾ ಪುತ್ರ ಏರು ಏರೇ ಗೊತ್ತುಂಡು. ಹ್ಮ್ ಭೀಷ್ಮ ಅದೇ ಆ ಭೀಷ್ಮ ಆ ತುಲೆ ಆ ಭೀಷ್ಮಗ್ ಫಸ್ಟ್ ಭೀಷ್ಮ ಅಂದ್ ಪುದರ್ ಇಜ್ಜಾಂಡ್ ಅರೆಗ್ ಫಸ್ಟ್ ರಡ್ಡ್ ಪುದರ್ ಇತ್ತುಂಡು ಒಂಜಿ ದೇವವ್ರತ ಅಂದ್ ಬೊಕ್ಕೊಂಜಿ ಗಂಗಾದತ್ತ ಅಂದ್ ದೇವವ್ರತ ಗಂಗಾದತ್ತ ಅದೇ ಗಂಗೆ ನಮಗೆ ಯಾರು. ಹ್ಮ್ ಅಂಚದಾರು ಆಕ್ಚುಲಿ ವಸು ಅಂಚದ ವಸುನಕ್ಲ್ ಪೋದು ಗಂಗೆಡ ಪ್ರಾರ್ಥನೆ ಮನ್ಪೆರ್ ಮಲ್ಲ ಸ್ಟೋರಿ ಉಂಡು ಬಾರಿ ಡಿಟೇಲ್ ಉಂಡು ಮಹಾಭಾರತ ಅದೇ ಮಹಾಭಾರತ ಡಿಟೇಲ್ ಪನ್ಪುಂಡು ದಾಯೆ ಪಂಡ ಮಲ್ಲ ಗ್ರಂಥ ಅದೇ ಬಾರಿ ಡೀಟೇಲ್ ಆದ್ ವರ್ಣನೆ ಮನ್ಪುಂಡು. ಹ್ಮ್ ಸುಮಾರು 1,10,000 ಶ್ಲೋಕಲ ಉಂಡು 2,000 ಮಿತ್ತ್ ಚಾಪ್ಟರ್ ಉಂಡು ಅವು ಏತ್ ಡೀಟೇಲ್ ವರ್ಣನೆ ಮನ್ಪು ಚೂರು ಯೋಚನೆ ಉಂಡು ಈ ಕಥೆನ್ ಪೂರ ಬಾರಿ ಡೀಟೇಲ್ ಮಹಾಭಾರತ ಪಂತೆರ್. ಹ್ಮ್ ಅಂಚದ್ ಅಕ್ಲೆಗ್ ಈ ಗಂಗಾದೇವಿಗ್ ನಡೆ ಬರ್ಪೇರು ಎನ್ಮ ವಸುನಕ್ ಎಂಕ್ಲೆಗ್ ಶಾಪ ಬೈದನು ಎಂಕ್ಲೆಗ್ ಶಾಪ ವಿಮೋಚನೆ ಮನ್ಪೊಡು. ಹ್ಮ್ ಅಂಚಾದ್ ಅಕ್ಲೆಗ್ ಅವು ಗೊತ್ತಾಪುಂಡು ಗಂಗೆಗೊಂಜಿ ಶಾಪ ಬೈದನು. ಭೂಮಿಡ್ ಬರ್ರೆ ಅಂಚಾದ್ ಆ ವಸುನಕುಲು ಪನ್ಪೆರ್ ಎಂಕ್ಲು ಮನುಷ್ಯ ಸ್ತ್ರೀಯಡ ಪುಟ್ಟುದು ಬರ್ಪುಜ. ಅಪ ಅಕ್ಲೆಗ್ ಗೊತ್ತಾಪುಂಡು ಆ ಮನುಷ್ಯ ಸ್ತ್ರೀಡ್ ಪುಟ್ಟುದು ಬರ್ಪುಜ, ದೇವತಾ ಸ್ತ್ರೀ ನೆಟ್ ಪುಟ್ಟುದು ಬರಡು, ದೇವತೆಯರು ಪಂಡ ಗಂಗೆ, ಗಂಗೆಗೆ ಶಾಪ ಬತ್ತುಂಡು ಗೊತ್ತಾಪುಂಡು. ಅಂಚಾದ್ ಗಂಗೆ ನಾಡೆ ಪೋದು ಪ್ರಾರ್ಥನೆ ಮಂತುದು ಅಲ್ಪ 7 ಜನನ ಅರ್ಕೆರೆ ಪನ್ಪೆರ್ ಬೊಕ್ಕ ಒರಿಯನ್ ಅಲ್ಪ ಒರಿಪವೆರ್, ಅವೇ ಭೀಷ್ಮ. ಅವೇ ಅರ್ ದ್ಯೂ ಪನ್ಪುನ ವಸು ಈ ಭೀಷ್ಮ ಉಲ್ಲರತೆ ಅರ್ ಗಂಗೆ ನಮಗೆ. ಅಂಚಾದ್ ಗಂಗೆ ಪಂಡ ದೇವಿ, ಅವೇ ಗಂಗೆ ಪನ್ಪುನ ದೇವಿ, ಅರ್ ನದಿತ ರೂಪಡ್ಲ ಉಲ್ಲೇರು ಬೊಕ್ಕ ದೇವತೆನ ರೂಪಡ್ಲ ಉಲ್ಲೇರು. ಅವೇ ಅಂಚದ ಪಂಡ ಒಂಜೊಂಜೆ ಒಂಜೊಂಜೆ ದೇವತೆ ಉಲ್ಲೇರು. ಅಂಚ ಸುಮಾರು ಬೇತೆ ಬೇತೆ ಇತ್ತೆ ನಮ್ಮ ಏಲ್ ನದಿ ಕೆನ್ ಏಲತ್ತು ಪಾಕ ನದಿಕುಲು ಒಂಜಿ ನದಿ. ಅವೇ ಇತ್ತೆ ಮುಲ್ಪ ಮಂಗಲಾಷ್ಟಕಂ ತೂಯ, ಅದೇ ಮಂಗಲಾಷ್ಟಮಡ್ಲ ಬತ್ತು ನದಿಕ್ಲೆನ ಪುದರ್ ಪಂಡೆ. ಅದೇ ತುಲೆ ಏತ್ನೇ ಶ್ಲೋಕ, ಆಜಿನೇ ಶ್ಲೋಕ ಮಂಗಲಾಷ್ಟಕಂ ಏತೇತು ನದಿತ ಪುದರ್ ಪನ್ಪೆರ್ ತುಲೆ ಮುಲ್ಪ. ಅದೇ ಫುಲ್ಲು ಈ ಒಂಜಿ ಆಜಿನೇ ಶ್ಲೋಕ ಮಂಗಲಾಷ್ಟಮ ಗಂಗಾ ಸಿಂಧು ಸರಸ್ವತಿ ಚ ಯಮುನಾ ಗೋದಾವರಿ ನರ್ಮದಾ ಕೃಷ್ಣ ಭೀಮರತಿ ಚ ಫಾಲ್ಗು ಸರೋ ಫಾಲ್ಗು ಸರಾಯು, ಅದೇ ಸರಾಯು ನದಿ, ಅದೇ ರಾಮಾಯಣ ಮತ್ತು ಶ್ರೀ ಗಂಡಕಿ, ಗಂಡಕಿ ನದಿ, ಅದೇ ನೇಪಾಳಡ್ ತಿಕ್ಕೊಂಡು ಏರ್ ಭರತ್ ಮಹಾರಾಜರು ತಪಸ್ಸೆ ಮನ್ಪುನ ಪೋಯಿನ ಜಾಗೆ, ಗೋಮತಿ ಕಾವೇರಿ ಕಪಿಲ ಪ್ರಯಾಗ ಕಿಟಿಜ ನೇತ್ರಾವತಿ ಯದಯೋ ಅಂಚ ಸುಮಾರು ಅಂಚದ ಪೂರ ಅವು ಭಗವಂತನ ಪಂಡ ನದಿ ಕುಲು ದಾದ ಮನ್ಪುಂಡು ನಮನ್ ಪೂರ ಶುದ್ಧ ಮನ್ಪುಂಡು. ಅವೇ ಅಂಚ ನದಿಕ್ಲೆ ನಮ ಸ್ಮರಣೆ ಮನ್ಪುಂಡು. ಅಂಚದ ಈ ಮಂಗಲಾಷ್ಟಕಂ ಕಾಣೆ ಲಕ್ಕದ ಪನೋಡಿ ಪಂಡ ಬಾರಿ ಎಡ್ಡೆ ತುಲೆ ಮಲ್ಲ ಮಲ್ಲ ರಾಜರು ನಲೋ ಅದೇ ನಲನ ಪುಣ್ಯ ಶ್ಲೋಕ ಅಂತ ಪನ್ಪೆರ್. ಅದೇ ನಲನ ನಮ್ಮ ಕತೆಗೇನ್ ಬಾ ಮಹಾಭಾರತ ನಲ ಅದೇ ಪುಣ್ಯ ಶ್ಲೋಕ ಪಂಡ ಅರ್ನ ಸ್ಮರಣೆ ಮಂತನಲ ಯಾವ್ಗೆ ನಮ್ಮ ಪುಣ್ಯ ಬರ್ಪುನಿ. ಈ ಮಂಗಲಾಷ್ಟಕ ಮೆಂಚಿನ ಉಂಡು ಇತ್ತೆ ಕ್ಲಾಸ್ ಕೇನ್ ಪವ ಕೆಲವರಿಗೆ ಐತ ಮಹತ್ವನೇ ಗೊತ್ತಿಜ್ಜಿ, ಅದೇ ತಸ್ಕೇನರೆ ಕೆಲವರು ಲೆಫ್ಟ್ ಆದ್ ಪೋಪೆರ್. ಅಂಚದ ಐತ ಮಸ್ತ್ ನೋಂಡು ಮಹಿಮೆ ಉಂಡು ಮಂಗಲಾಷ್ಟಕ ಕೇನ್ ಪಂಡ ಪನ್ಪುನ ಬುಡ್ಲೆ ಪನ್ಪುನ ಸ್ಟಾರ್ಟಿಂಗ್ ಡಾಪುಜಿ ಬಂಗ ಉಂಡು ಆಂಡ ಕೇನೋಡು ಜಂದ್ ಎಟ್ಟು ಪೂರಾ ಎಂಚೆಂಜಿನ ಸ್ಮರಣೆ ಉಂಡು ಬಾರಿ ಆಸ್ಪೀಷಿಯಸ್ ಆಯ್ನ ಮಸ್ತ್ ಪವರ್ಫುಲ್ ಆಯ್ನ ಸ್ತೋತ್ರಂದು. ಅವೇ ಅಂಚ ಪೂರ ಎಟ್ಲೆ ಇದನ್ ಪನ್ಪೆರ್ ಲೈಕ್ ತೋಜಾಯ್. ಅವೇ ಎಟ್ಟು ಆಜಿನ ಶ್ಲೋಕಡಂತೂ ಅಷ್ಟಕಂ ಪಂಡ ಎನ್ಮ ಶ್ಲೋಕ. ಅವೇ ಅಂಚದ್ ಮುಲ್ಪ ಆಜಿನ ಶ್ಲೋಕ ಫುಲ್ಲು ನದಿತ್ತನೇ ವಿವರಣೆ ನಮಕ್ ತಿಕ್ಕು. ಅವೇ ಮಂಗಲಾಷ್ಟಕಂ ಅಂಚ ರಾಜ್ಯರ್ನ ಪೂರ ಸುಮಾರು ವಿಷಯ ಉಂಡು. ಅಂಚದ್ ಮುಲ್ಪ ಪನ್ಪೆರ್ ಪ್ರಭುಪಾದೆರ್ ವಿಶ್ವರೂಪಡ್ ರಕ್ತನಾಳೊಲು ವ್ಯಕ್ತ ಆನಗ ಬೇತೆ ಬೇತೆ ಗ್ರಹಕ್ಲೆಡ್ ನದಿಕ್ಲ ವ್ಯಕ್ತ ಆಂಡು ನದಿಕ್ಲ ಬತ್ತಂಡು. ಅದೇ ಪಂಡ ಭಗವಂತನ ನರಂಬು ನದಿಕ್ಕು ಅಂಚದ್ ನದಿತ್ತ ನಿಯಂತ್ರಕ ದೇವತೆನೆ ಆ ನದಿಕ್ಲೇನು ಕಂಟ್ರೋಲ್ ಮನ್ಪುನದೇ ನದಿ, ಅದೇ ಗಂಗಾ ಯಮುನಾ ಸರಸ್ವತಿ ಪೂರ ದೇವತೆನಕ್ಲು. ಪೂರ ಒಂಜೊಂಜೆ ದೇವತೆನಕ್ಲು ಉಲ್ಲೆರ್ ಒಂಜೊಂಜೆ ನದಿಟ್. ಅವೇ ಅಂಚದ್ ನರವ್ಯೂಹದ ನಿಯಂತ್ರಕ ದೇವತೆನಕ್ಲ ಅಂದ್ ಮುಲ್ಪ ಒಂಜಿ ವಿಷಯ ನಮ ಅರ್ಥ ಮನ್ಪೊಡು. ಅಂಚ ನದಿಕ್ಲೆನ ಕಂಟ್ರೋಲ್ ಮನ್ಪುನ ದೇವತೆ ಉಲ್ಲೆರ್, ಅಕ್ಲೆ ನಮ್ಮ ನರಂಬುನು ಕಂಟ್ರೋಲ್ ಮನ್ಪುನ ದೇವತೆ. ಅದೇ ಅಂಚ ನರ ದೌರ್ಬಲ್ಯ ಆಪುನೆ ನೆಡ್ದವರ ಐಕ್ ಮುಲ್ಪ ಪ್ರಭುಪಾದ ಆಯುರ್ವೇದದ ಚಿಕಿತ್ಸೆಡ್ ನರ ದೌರ್ಬಲ್ಯ ಸೀಕರ್ದ್ ಬಲಲೊಂದು ಇಪ್ಪುನಕ್ಲೆಗ್ ದಾದ ಪನ್ಪೆರ್ ಡಾಕ್ಟರ್ ಪರಪ್ಪುನ ನದಿಟ್ ಮುರ್ಕುದು ಮೀ ಮೀಲೇನ್ ಪನ್ಪೆರ್. ಅವೇ ಕೆಲವರು ಮೀ ಮೀ ಮೀಯರ್ಲ ಗೊತ್ತಿಜ್ಜಿ ಎಂಚ ಅಂದ್ ಪಂಡ ಕಾಲಿ ಪೋದು ಮುರ್ಕುದ್ ಲಕ್ಕುನೆ ಅದೇ ಶ್ರದ್ಧೆ ಭಕ್ತಿ ದಾಲ ಇಜ್ಜಿ. ಅದೇ ನದಿಟ್ ಎಂಚ ಮೀಯೋಡು ಅವೇ ಪೂರ ಶಾಸ್ತ್ರ ಪಂಡುದು ಕೊರ್ಪುನ ಸಮುದ್ರಡ್ ಎಂಚ ಸ್ನಾನ ಮನ್ಪೊಡು ಬ್ರಹ್ಮ ಪುರಾಣ ಒಂಜಿ ಅಧ್ಯಯನ ಉಂಡು ಸಮುದ್ರ ಸ್ನಾನ ವಿಧಿ ಕಥನ ಅಂತ ಬ್ರಹ್ಮ ಪುರಾಣ ಪನ್ಪುಂಡು. ಶಾಸ್ತ್ರ ಪೂರ ವಿಷಯ ತೆರಿಪಾವು. ಅದೇ ಎತ್ತು ಸಮುದ್ರ ಸ್ನಾನದ ಮಹಿಮೆ ನೀತು ಪನ್ಪೆರ್ ಪಂಡ ಇಟ್ಟು ದಾಯ ಪಂಡ ಅಂಡ ಮಾತೆರೆಗ್ಲ ಸಮುದ್ರ ಮೀನಕ್ಲೆ ಫಲ ಬರ್ಪುಜಿ. ಅದೇ ತೆರಿದ ಮಂತನ ಮಾತ್ರ ಧರ್ಮ. ಅದೇ ಹೆಚ್ಚಿನಗಲ್ ಪೋದು ಮುರ್ಕ್ವೇರು ಲಕ್ಕೊಂದು ಬರ್ಪೇರು. ಅಂಡ ಏರು ಶ್ರದ್ಧಾ ಭಕ್ತಿ ತೆರಿದ ಸಮುದ್ರದ ಸ್ನಾನ ಮಂತರಿ ಅದೇ ಅಕ್ಲು ಪೂರಾ ಪಾಪ ಅಕ್ಲಿಗೆ ಏತೋ ಪಂಡ ಸ್ವಂಪ ಒರ್ಂಬ ಕೋಟಿ ಒರ್ಂಬ ಸಾವಿರ ಏತೋ ಕೋಟಿ ಉಂಡತೆ ತೀರ್ಥಲೆಡ್ ಸ್ನಾನ ಮಂತನ ಫಲ ಬರ್ಪುಂಡು. ದಾಯೆ ಪಂಡ ಕುಲೆ ಕಾಮನ್ ಸೆನ್ಸ್ ಅರ್ಥ ಮಂತುಂಡು. ಅದೇ ನಮ್ಮ ಇಂಚೆನ್ವಾ ಆ ನದಿಟ್ಟು ಮಿಯೋಡು ಈ ನದಿಟ್ಟು ಮಿಯೋಡು. ಅದೇ ಪೂರಾ ನದಿತ್ತ ನೀರು ಪೋದು ಸೇರುನೆ ಪಲ್ಲಿಗೆ ಓಡೆ ಸೇರುನೆ ಪೂರಾ ನದಿತ್ತ ನೀರು ಪೋದು ಸೇರುನೆ ಓಡೆ ಪಲ್ಲೆ ಪಲ್ಲೆ ಚಾಟ್ ಬಾಕ್ಸ್ ಪಲ್ಲೆ ಮಾತೆಲ್ಲ ಮೆಸೇಜ್. ಅದೇ ಸಿ ಅದೇ ಸಾಗರ ಅದೇ ಅದೇ ಸಾಗರಡ್ ಮೀಂಡ ಎತ್ತು ಫಲ ತಿಕ್ಕು ಅದೇ ಅಂಡ ಹೆಚ್ಚಿನಕ್ಲೆ ಗೊತ್ತಿచ్చు. ಆ ಐಕೆ ಕೃಷ್ಣ ಪನ್ಪುನೆ ಭಗವದ್ಗೀತೆಡ್ ಸರಸಾಂ ಅಹಂ ಸಾಗರ ಯಾನ ಜಲಾಶಯಡ್ ಯಾನ ಸಮುದ್ರ ಅಂತ ಪನ್ಪರ್. ಭಗವಂತ ಗೀತ ಪನ್ಪರ್ 10ನೇ ಅಧ್ಯಾಯ ವಿಭೂತಿ ಯೋಗ ಜಲಾಶಯಡ್ ಯಾನ ಸಮುದ್ರ. ಅಂಚದ ಮುಲ್ಪ ಮುಲ್ಪ ಆ ವಿಷಯತ್ತೆ ಅನ್ ಗೊತ್ತಾರಿಗೋಸ್ಕರ ಪನ್ನೆ ಜಸ್ಟ್ ಅಂಡ ಮುಲ್ಪ ನಮ್ಮ ಪ್ರಭುಪಾದ ವಿಷಯ ಪನೊಂದುಲ್ಲೆರ್ ಒಂಜಿ ಅಂಚದ ಆಯುರ್ವೇದ ಚಿಕಿತ್ಸೆಡ್ ಅದೇ ಆಯುರ್ವೇದ ಅದೇ ನರಂಬುದ ಪ್ರಾಬ್ಲಮ್ ಉಂಡತೆ ಅಂಚದ ಇಂಚಿಂಚಿನ ಪ್ರಾಬ್ಲಮ್ ಆಪುಂಡು. ಅಂಚದ ನರಂಬುದ ಪ್ರಾಬ್ಲಮ್ ಈ ಪ್ರಾಣಾಯಾಮಡು ಅದೇ ಆಯುರ್ವೇದ ಮಸ್ತ್ ಚಿಕಿತ್ಸೆ ಪನ್ಪುಂಡು ನರ ದೌರ್ಬಲ್ಯ. ಅದೇ ಇತ್ತೆ ನಮ್ಮ ಟೆಂಪಲ್ ಪ್ರೆಸಿಡೆಂಟ್ ಅದೇ ಶ್ರೀವಾಸಣ್ಣನ್ ಕೀರ್ತನ್ ದಾಸ್ ಪವಿತ್ರ ಆರ್ನ ದುಂಬು ಕೈ ಫ್ರಾಕ್ಚರ್ ಆದಂದು ಆದಿತ್ತು. ಒಲ್ಪ ಇಂಗ್ಲಿಷ್ ಪನ್ನೆ ಇಂದು ಸರಿ ಆಪುಂಡೆ ಇಜ್ಜಿಂದ್ ಪಂಡಿತ್ತೆ ಯಾರ್ನ ಅಂಚೆನೆ ಬೊಕ್ಕ ಅರೇನು ಕೇರಳಗ್ ಲೆತ್ತೊಂದು ಕೊನೊಯೆರ್. ಕೇರಳಡ್ ಕರೆಕ್ಟ್ ಆಂಡ್ ಆಯುರ್ವೇದ ದಾಲ ಇಜ್ಜಂದೆ ತುಲೆ ಆಯುರ್ವೇದ ಇಂಚ ಕೆಲಸ ಇಂಚ ಮನ್ಪುಂಡು ವರ್ಕ್ ಇಂಚ ಮನ್ಪುಂಡು ಆಯುರ್ವೇದ ಚಿಕಿತ್ಸೆ ಪಂಡ ಆಯುರ್ವೇದ ಚಿಕಿತ್ಸೆ ಶಾಸ್ತ್ರಡ್ ಪನ್ನ ಅಥರ್ವ ವೇದಡುಂಡು ಗರುಡ ಪುರಾಣಡು. ಅದೇ ಆಯುರ್ವೇದ ಚಿಕಿತ್ಸೆ ಪಡೆದು ಕೊರ್ನಾರೆ ಧನವಂತರಿ ಭಗವಂತ ಭಗವಂತನೇ ಬರ್ತನ ಆಯುರ್ವೇದ. ಅದೇ ಐಟ್ ಪೂರ ಪನ್ಪೆರ್ ಅಂಚದ ಮೂಲಕ ಪ್ರಭುಪಾದ ಅವೇನೆ ಪನ್ಪೆರ್ ನಮಕ್. ಅಂಚದ ಉಪವೇದಡ್ ಬರ್ಪುಂಡು ಆಯುರ್ವೇದ ಧನುರ್ವೇದ ಅದೇ ಬೇತೆ ಬೇತೆ ವೇದ ಉಂಡು. ಅಂಚದ ಆಯುರ್ವೇದ ಚಿಕಿತ್ಸೆಡ್ ನರ ದೌರ್ಬಲ್ಯ ಸೀಕರ್ದ ಬಲಲೊಂದು ಇಪ್ಪುನಕ್ಲೆಗ್ ಪರಪುನ ನದಿಟ್ ಮುರ್ಕುದು ಮೀಪುನ ಅಂಚನೆ ಸೂಚಿಸಾರೆ. ಪಂಡ ಅಂಚಿನ ನೆಟ್ ಮೀಂಡ ಅಕ್ಲ್ನ ಸೀಕ್ ದಾದ ಉಂಡು ಅವು ದೂರ ಆಪುಂಡು. ಅವೇ ದಾಯೆ ಪಂಡ ಐನ್ ಕಂಟ್ರೋಲ್ ಮನ್ಪುನ ದೇವತೆನಕ್ಲು ನದಿಕು. ಅದೇ ಅಂಚ ನಮ್ಮ ಕಾಂಡೆ ಲಕ್ ದಾದ ಮನ್ಪೊಡು ಮಂತ್ರ ಪಂಡದೆ ಮಿಯೋಡು. ಅದೇ ಗಂಗೆ ಚ ಯಮುನೆ ಚೈವ ಗೋದಾವರಿ ಸರಸ್ವತಿ ನರ್ಮದೆ ಸಿಂಧು ಕಾವೇರಿ ಜಲೆ ಅಸ್ಮಿನ್ ಸನ್ನಿಧಿಂ ಕುರು. ಇಂಚ ಮಿಯೋಡು ಪಂಡದು ನಾರದ ಪುರಾಣ ಪಂತೆ ಶಾಸ್ತ್ರ ಪಂಡದು ಕೊರ್ಪು ನಮ್ಮ ನಮ್ಮನೆ ಮಂತನ ನಮಗೆ ಎಂಚಿನ ಮನ್ಪೋಡು ಪೂರ ಶಾಸ್ತ್ರಡ್ ದೇವರ್ ಪಂತೇರು ಪ್ರತಿಯೊಂಜಿ ವಿಷಯಲ ಉಂಡು ಇಜ್ಜಂದ ವಿಷಯ ಇಜ್ಜಿ. ನಮ ಫುಲ್ಲು ಕಾಂಡೆರ್ದು ಬಯ್ಯ ಮುಟ್ಟ ಜೆಪ್ಪುನ ಮುಟ್ಟದ ದಿನಚರಿ ಉಂಡು. ಅವೇ ದಿನಚರಿ ಬೇರ್ಲ ಪನ್ಪೆರ್ ನಮಕ್. ಆಯುರ್ವೇದಡ್ ಒಂಜಿ ಬುಕ್ ಉಂಡು ಆಯುರ್ವೇದ ಶಾಸ್ತ್ರ ಅಷ್ಟಾಂಗ ಹೃದಯ ಇತ್ಪುದರು ಐಟ್ ವಾಗ್ಭಟಾಚಾರ್ಯರ್ ಪೂರ ಪನ್ಪೆರ್ ಒಂಜಿ ಚಾಪ್ಟರ್ ಉಂಡು ದಿನಚರಿ ಐಟ್ ಪೂರ ಪನ್ಪೆರ್ ಪನೊಂದು ಪೋಪೆರ್. ಅವೇ ಅಂಚದ ನಮ್ಮ ಶಾಸ್ತ್ರದ ಪೂರ ವಿಷಯ ಕೊಡ್ತಾರೆ. ಅಂಚ ನಮ್ಮ ಇತ್ತೆ ನಮ್ಮ ಮಾತೆಲ್ಲ ತೀರ್ಥ ಬೂರೆ ಕಾರಣನೇ ಅವು. ಬಟ್ ಆ ಶಾಸ್ತ್ರಗ್ ಏರ್ಲ ಅದೇ ಅವು ಅಜ್ಜಿ ಕತೆ ಅಂತ ಪನ್ಪೆರ್ ದಾದ ಉಂಡಿ ಪೂರ ಎಂಕ್ಲನಂದು ಟೆಕ್ನಾಲಜಿ. ಅದೇ ಅಂಚ ನಮ್ಮ ಉಂಡತೆ ನಮ್ಮ ಪತನ ಆಯರೆ ಕಾರಣನೇ ಅವು. ಇತ್ತೆ ಮಾತೆರೆಗ್ಲ ಜೀವನಡ್ ನೆಮ್ಮದಿ ಸುಖ ಶಾಂತಿ ಇಜ್ಜಂದೆ ಪೂರ ತುಲೆ ಎತ್ತೋ ಇತ್ತದ ಉಂಡತಿ ಮೊಬೈಲ್ ದ ನೆಟ್ ಪೂರ ಡಿಪ್ರೆಷನ್ ಎಂಜೈಟಿ ಟೆನ್ಷನ್ ಜೋಕ್ಲೆಗ್ ಎಲ್ಲೆಲ್ಲೆ ಜೋಕ್ಲೆಗ್ ದಾಯ ಅವನು ಅದೇ ಅಕ್ಲಿಗೆ ಇರ್ಲ ಸಂಸ್ಕಾರ ಇದೇನ್ ಮಾತ ಪಂಡದ ಕೊರ್ಪುನಕ್ಲೆ ಇಜ್ಜಿ ಅಂಚದ ಪ್ರಾಬ್ಲಮ್. ಅದೇ ಮೊಬೈಲ್ ಪತ್ತೊಂದು ಕುಲ್ಲುಂಡ ಬೊಕ್ಕ ಲಕ್ಕುನ್ನೇ ಇಜ್ಜೆರ್ ಅತೆ ಆಕಾಶ ಅಡಿಮೇಲೆ ಆಂಡ ಅಕ್ಲೆಗ್ ಗೊತ್ತಿಜ್ಜಿ ಅತೆ ಮಮ ಮೊಬೈಲ್ ಮಯಂ ಇದಂ ಜಗತ್ ಈಶಾವಾಸ್ಯಂ ಇದಂ ಸರ್ವಮತ್ ಮೊಬೈಲ್ ಮಯಂ ಇದಂ ಜಗತ್ ಮೊಬೈಲೇ ಅಕಲ ಪ್ರಪಂಚ ಅದೇ ಜೋಕುಲು ಲಕ್ಕುನ್ನೇ ಇಜ್ಜೆರ್ ಅಕ್ಲೆ ಬಟ್ಟಲ್ಡ್ ಉಂದು ಖಾಲಿ ಆಂಡಲ ಟಿವಿ ಮೊಬೈಲ್ ಗೊತ್ತೇ ಇಜ್ಜಿ ಅಕ್ಲೆಗ್ ಮಾತ ಎಡಿಕ್ಟ್ ಆದ್ ಪೋತೆ ಮಲ್ಲ ಡೇಂಜರ್ ಅದೇ ಉಳ್ಳು ಪಂಡ ಬುದ್ಧಿನೇ ಅಕಲ್ನ ಉಂದು ಮನ್ಪುನವು ಅದೇ ಎಟ್ ಭಯಂಕರ ಉಂದು ಆದ್ ಅಂಚದ ಏತ್ ಮನ್ಪೊಡು ಆತೆ ಮನ್ಪುನವು ಅದೇ ಒಯ್ಕೋಸ್ಕರ ಅದೇ ಐಟ್ ಉಂದು ದೀವೊಡು ಅಂದ್ ಹೆಚ್ಚಿನಕ್ಲೆ ಐಟ್ ಉಂದು ಆದುಪ್ಪೆರ್ ಪಂಡ ಜೋಕುಲು ತೂಲೆ ಹೆಚ್ಚಿನಕ್ಲೆ ಗೊತ್ತುಪ್ಪು ಯಾನ್ ಪನೊಡುಂದು ಇಜ್ಜಿ ಬೊಕ್ಕ ಅಕ್ಲು ಒಯ್ಟ್ಲ ಕೇನೊನ್ನೇ ಇಜ್ಜೆರ್ ನಮ್ಮ ಪಾತೆರ ಗೆನ್ಪುನ್ನೇ ಇಜ್ಜೆರ್ ಅದೇ ಒಯ್ತೆ ತೋನ್ಯರ್ ಪಂಡ ಪೊಲಿಲ ಅದೇ ಪಂಡ ಆತ್ ಐಟ್ ಆಸಕ್ತಿ ಮೊಬೈಲ್ ಇರ್ತದೆ ಪಂಡ ಹೆಚ್ಚಿನಕ್ಲೆ ಐತ ಸದುಪಯೋಗ ಮನ್ಪುನಕ್ಲು ಬಾರಿ ಕಮ್ಮಿ ದುರುಪಯೋಗ ಪಂಡ ಎಡ್ಡೆ ವಿಷಯಕ್ಕೆ ಏನಾರ ಪೋಯಿನಕ್ಲ ಹಾಲು ವಿಷಯ ತಿಕ್ಕದು ಬುರ್ಪೆ ಏತೋ ಆಪುನಿಂಚ ಅದೇ ಅದಕ್ಕೋಸ್ಕರ ಮಸ್ತ್ ಕೇರ್ಫುಲ್ ಅದು ಅದೇ ಅಂಚದ ಇತ್ತ ನೆಕ್ಸ್ಟ್ ಶ್ಲೋಕ ತೂಕ ನಮ್ಮ ಅಜಿಪ್ಪನೆ ಶ್ಲೋಕ ದಾದ ಪನ್ಪ ಅದೇ ಅಂಚ ನಮಕ್ ಈ ಶ್ಲೋಕಡ್ ಒಂಜಿ ವಿಷಯ ಗೊತ್ತಾಂಡ್ ದಾದೆ ಪಂಡ ನರಂಬುದ ದೇವತೆನಕ್ಲು ಅದೇ ಏರ ಪಂಡ ನದಿತ್ತ ದೇವತೆನಕ್ಲು ಅದೇ ಅಂಚ ನೆಕ್ಸ್ಟ್ ಶ್ಲೋಕ ಅಜಿಪ್ಪ ಯಾನ್ ಮೂಜಿ ಸರಿ ಪನ್ಪೆವೆ ಬೊಕ ನಮ ರಿಪೀಟ್ ಮನ್ಪುಗ ಕ್ಷುತ್ ಪಿಪಾಸೆ ತಥಾ ಸ್ಯಾತಂ ಸಮುದ್ರತು ಏತಯೋ ಅಭೂತ್ ಅತ ಅಸ್ಯ ಹೃದಯಂ ಭಿನ್ನಂ ಹೃದಯಾತ್ಮನ ಉತ್ಥಿತಂ. क्षुत्पिपासे तथा स्याथं समुद्रात्तु एतयो अभूत् अथ अस्य हृदयं भिन्नं ಹೃದಯಾತ್ಮನ ಉತ್ಥಿತಂ. ನಾನು ಅವರ ಪನ್ಪೆ ಬೊಕ ಮಾತೆಲ್ಲ ರಿಪೀಟ್ ಮನ್ಪುಗ ಈ ಶ್ಲೋಕನ. क्षुत्पिपासे तथा स्याथं समुद्रात्तु एतयो अभूत् अथ अस्य हृदयं भिन्नं हृदयात्मन उत्थितಂ. ಮಾತೆಲ್ಲ ಶ್ಲೋಕ ಪನ್ನೆವೆ. ಹರೇ ಕೃಷ್ಣ. ಕ್ಷುತ್ಪಿಪಾಸೆ ತಥಾ ಸముద్రతు ഹൃദയം ഭിന്നം ഹൃദയാത്മന क्षुत्पिपासे तथा स्याथं समुद्रात्तु एतयो अभूत् अथस्य हृदयं भिन्नं हृदयात्मन उत्थितं. ಕ್ಷುತ್ಪಿಪಾಸೆ ಬಡವು ಬೊಕ್ಕ ದಾಹ. ಅದೇ ಬಡವು ಬಾಜೆಲ್ ತತ್ತ ಐಡ್ದು ಬೊಕ್ಕ ಸ್ಯಾತಂ ಆಂಡ್ ಸಮುದ್ರ ಮಹಾಸಾಗರ ತು ಐಡ್ದು ಬೊಕ್ಕ ಏತಯೋ ನೆಡ್ದ್ ಅಭೂತ್ ಉಂಡಾಂಡ್ ಅಥ ಐಡ್ದು ಬೊಕ್ಕ ಅಸ್ಯ ವಿಶ್ವರೂಪದ ಹೃದಯಂ ಹೃದಯ ಭಿನ್ನಂ ತೋಜಿಂಡ್ ಹೃದಯಾತ್ ಹೃದಯರ್ದ್ ಮನ ಮನಸ್ಸು ಉತ್ತಿತಂ ತೋಜಿಂಡ್. ಅಂಚದ ಐಡ್ದು ಬೊಕ್ಕ ಅತೆ ನೆಕ್ ದುಂಬುದ ದಾದ ಪಂಡೆರ್ ಲಾಸ್ಟ್ ಉದರ ಬಂಜಿ ಬತ್ತನ ಪಂಡೆ ಅತೆ ಲಾಸ್ಟ್ ಪಾಯಿಂಟ್ ನಮ್ಮ ನೆಕ್ ದುಂಬುದ ಶ್ಲೋಕ ತುಯ್ಯ ಐಡ್ದು ಬೊಕ್ಕ ಒಂಜಿ ಉದರ ತೋಜಿಂಡ್ ಬಂಜಿ ತೋಜಿಂಡ್. ಅಂಚದ ಐದು ಬೊಕ್ಕ ಬಂಜಿಡ್ ತೋಜಿನ ಬೊಕ್ಕ ಬಡವು ಬಾಜೆಲ್ದ ಮನೋಭಾವ ಬೊಲೆನಿ. ಅದೇ ಬಂಜಿ ತೋಜಿನ ಬೊಕ್ಕ ಬಡವು ಬಾಜೆಲ್ ಬತ್ತನು. ಐಡ್ದು ಸಮುದ್ರಳು ವ್ಯಕ್ತಾಣಿಗೆ ಕಡಲ್ ಬತ್ತನಿಗೆ. ಐಡ್ದು ಬೊಕ್ಕ ಹೃದಯ ವ್ಯಕ್ತಾಣಿಗೆ ಹೃದಯ ಬತ್ತನಿಗೆ. ಹೃದಯದ ಮನಸ್ಸು ಪುಟ್ಟುನಿಗೆ. ಅಂಚದ ಮುಲ್ಪ ಪನ್ಪೇರು ತುಲೆ ಪ್ರಭುಪಾದ ಭಾವಾರ್ಥಡು ಸಮುದ್ರನ ಉದರದ ಅಧಿದೇವತೆ ಪಂಡದು ತೆರಿಯೋನೆ ರಾತಂಡು. ಅದೇ ಸಮುದ್ರ ಅದೇ ಕಡಲ್ನ ಬಂಜಿದ ಉದರದ ಅಧಿದೇವತೆ ಪಂಡದು ತೆರಿಯನ ರಾತಂಡು ಸಮುದ್ರ ದೇವತೆ ಅವೇ ಪುರಾಣ ಪೂರ ಕತೆ ಬರ್ಪುಂಡು. ಭಾಗವತಮುಳ್ಳ ಬರ್ಪುಂಡು. 10ನೇ ಸ್ಕಂದ ಅಂಚ ಸಮುದ್ರನ ಉದರದ ಅಧಿದೇವತೆ ಪಂಡದು ತೆರಿಯರಾತಂಡು. ಉದರಡ್ ಬಂಜಿಡ್ ಬಡವ್ ಬೊಕ್ಕ ಬಾಜೆಲ್ ಪನ್ಪುನ ಭಾವನೆ ಪುಟ್ಟುಂಡು. ಬಡವ್ ಬೊಕ್ಕ ಬಾಜೆಲ್ಡ್ ಕ್ರಮ ತಪ್ಪುನಗ ಆಯುರ್ವೇದ ಪ್ರಕಾರ ಸಮುದ್ರದ ಸ್ನಾನ ಮನ್ಪುಡು ಪಂಡದು ಸಲಹೆ ಕೊರೆರಾಪುಂಡು. ತುಲೆ ಎತ್ತು ತುಲೆ ಎತ್ತು ಜ್ಞಾನ ಉಂಡು ನಮ್ಮ ಶಾಸ್ತ್ರಡು. ಅದೇ ನಮ್ಮ ಇತ್ತಿನವಳು ಬಲಿಮೆದ ಅಕ್ಲೆಗ್ಲ ಆಸ್ಪತ್ರೆಗ್ಲನೇ ಕೊಡೋದು ಕಾಸು ಪಾಡು ಅಂತಂದೆ. ಅದೇ ಶಾಸ್ತ್ರ ಕಲ್ಪ ಈ ಕಲಿಯುಗದ ಒಣ್ಣ ಅವೇ ಸ್ಕಂದ ಪುರಾಣ ಪನ್ಪೇರು ಕಲಿಯುಗದ ಅಕ್ಲು ಧರ್ಮ ದೇವರೇನು ಬುಡ್ದು ಬದುಕುನಕ್ಲು ಭಾರಿ ಸ್ಪಷ್ಟವಾದ ಕಲಿಯುಗದ ಅಕ್ಲು ಕಾಮ ಪೀಡಿತರು ಧರ್ಮ ಬೊಕ್ಕ ದೇವೇರ್ನ ಆಶ್ರಯ ಬುಡ್ದು ಬದುಕು. ತುಲೆ ಎಂಚ ಪೂರೈಕ್ಲ ಏತೇತ್ತು ಒಂಜಿ ಪರಿಹಾರ ಮುಲ್ಪ ಪನ್ಪೇರು. ಅದೇ ಅದೇ ನರಂಬುದ ಪ್ರಾಬ್ಲಮ್ ದಾದಾ ಸುದೆಟ್ಟು ಮೀಯರೆ ಪಂಡೆ ಪರಪ್ಪುನ ಸುದೆಟ್ಟು. ಅಂಚದಿತ್ತೆ ನಮ ಬಡವು ಬಾಜೆಲ್ ಸರಿ ಆವಂದಿಜ್ಜಿ ಅಂಚಿನಕ್ಲೆಗ್ ಕಡಲ್ಡ್ ಮಿಯೋಡು ಪನ್ಪುನ ಸಲಹೆ ಕೊರ್ಪೇರು ಆಯುರ್ವೇದ. ಮತ್ತೆ ಆಯುರ್ವೇದ ಶಾಸ್ತ್ರ ಆಯುರ್ವೇದ ದಾಯಿ ಇತ್ತಂದು ಹೆಚ್ಚಿನಕ್ಲೆ ಗೊತ್ತಿದ್ ಈ ವಿಷಯ. ಆಂಡ ಶಾಸ್ತ್ರ ತೂಂಡ ಸ್ಪಷ್ಟ ಆದ್ ನಮಗ್ ಗೊತ್ತಾಪುಂಡು. ಪ್ರತಿಯೊಂಜಿ ವಿಷಯ ಎಲ್ಲ ಐತ ಪಿರವು ಕಾರಣ ಪನ್ಪೇರು ಡಾಕ್ಟರ್ ನಮ ಎಂಚಿನ ನಮತ್ತುಲೆ ಆಯುರ್ವೇದ ಚಿಕಿತ್ಸೆ ಎಂಚಿನ ಅವು ನಿಜವಾಯಿನ ಚಿಕಿತ್ಸೆ. ಅದೇ ಐಟ್ದಾಲ ಸೈಡ್ ಎಫೆಕ್ಟ್ ಇಜ್ಜಿ ಆಯುರ್ವೇದ ಬಾರಿ ಎಡ್ಡೆ. ಅದೇ ಐಕ್ ಒಂಜೆ ಕೊರ್ನ ಒಂಜಿ ಪ್ರಾಬ್ಲಮ್ ಆಪುಜಿ. ಇಂಗ್ಲಿಷ್ ತುಲೆಗೆ ಒಂಜೆ ಕೊರ್ನ ಒಂಜಿ ಆಪುಜಿ. ಪ್ರಾಬ್ಲಮೇ ಪ್ರಾಬ್ಲಮ್ ಇಂಗ್ಲಿಷ್ ಮೆಡಿಸಿನ್. ಅದೇ ಹಾ ಅವೇ ಹಾ ಹರೇ ಕೃಷ್ಣ. ಅಂಚದ್ ಉಂದು ದಾದ ಪನ್ಪೇರು ಆಯುರ್ವೇದದ ಪ್ರಕಾರ ಅದೇ ನಮಕ್ ಬಡ ಬಾಜೆಲ್ ತತ್ತುಂಡ ಸರಿಯಾದ ಟೈಮ್ ಬಡವ ಆವೊಂದಿಜ್ಜಿ ಬಾಜೆಲ್ ಆವೊಂದಿಜ್ಜಿ ಪಂಡದ್ ಆನಗಗೆ ದಾದ ಸಲಹೆ ನಮಕ್ ಕೊರ್ಪೇರು ಪಂಡ ಕಡಲ್ಡ್ ಮೀಲೇನ್ ಸಮುದ್ರ ಸ್ನಾನ. ಸಮುದ್ರ ಸ್ನಾನ ಭಾರಿ ಶ್ರೇಷ್ಠ ಪಂಡ ಐಕ್ ಟೈಮ್ ಉಂಡು ಯಾಪಲ ಜಪ್ಪರೆ ಪನ್ಪೇರು ಸಮುದ್ರ. ಅವೇ ಪದ್ಮ ಪುರಾಣಡ್ ಚಾಪ್ಟರ್ ಉಂಡು ಈ ವಿಷಯ ಕೆಲವು ವಿಷಯ ಪನ್ಪೇರು. ಅವೇ ಪರ್ವ ಕಾಲೋಡು ಅದೇ ಅಮಾಸೆ ಆ ದಿನ ಮಾತ್ರ ಮೀಂಡ ಬಾರಿ ಎಡ್ಡೆ ಹಬ್ಬದ ದಿನ. ಅದೇ ಕಡಲ್ಡು ಅಮಾಸೆಡ್ ಪೂರ ಅದೇ ಕೆಲವೇ ಉಂಡು ಮೀಪುನ ಅಮಾಸೆಡ್ ಪೋದು ಮೀಪೆರ್ ಅದೇ ಆ ಟೈಮ್ ಮಾತ್ರ ಮೀಂಡ ಕಡಲ್ಗ್ ಒಂಜೊಂಜಿ ಜಪ್ಪುನ ದಿನ ಅಂತ ಪನ್ಪೆರ್ ಅಮಾಸೆ ಪುಣ್ಣಮೆ ಅವೇ ಪರ್ವ ಕಾಲ ಐಟ್ ಮಾತ್ರ ಮೀಂಡ ಅವೇ ಅವು ಬಾರಿ ಎಡ್ಡೆ ಅಂಚದ ನಮ ಎಂಚ ಮೀಯೋಡು ಅಂದ್ಲ ಶಾಸ್ತ್ರಡ್ ಪನ್ಪೆರು ಶ್ರದ್ಧಾ ಭಕ್ತಿಡ್ ಮೀಯೋಡು. ಅದೇ ದೇವೇರು ಅತೆ ಪಂತೆರು ಗೀತಡು ಕೃಷ್ಣ ಆ ಸಮುದ್ರಡೆ ಅನತೆ ಅಂಚ ಶ್ರದ್ಧಾ ಭಕ್ತಿಡ್ ಮೀಂಡ ನಮ ಏತ್ ಪ್ಯೂರಿಫೈ ಆಪತುಲೆ ನಮಕ್ ಐತ ಫುಲ್ ಪ್ರಯೋಜನ ತಿಕ್ಕು. ನಿಜಿಂದ ಪೋಪುನೆ ಅದೇ ಮುರುಕುದು ಬರ್ಪುನೆ. ಅದೇ ಶ್ರದ್ಧೆಲ ಇಜ್ಜಿ ಭಕ್ತಿಲ ಇಜ್ಜಿ. ಶ್ರದ್ಧಾ ಭಕ್ತಿಡ್ ಅವೇ ಶ್ರದ್ಧಾ ಭಕ್ತಿ ಮಸ್ತ್ ಇಂಪಾರ್ಟೆಂಟ್. ಅಂಚನೆ ಫಲ ಕೊರ್ಪುಂಡು ನಮಕ್ ಅವೇ ಮೀಂಡ ಅಂಚದ ಮುಲ್ಪ ಐನ್ಲ ಪಂಡೇರ್ ಅದೇ ಏತ್ ವಿಷಯ ನಮಗ್ ಗೊತ್ತಾವುಂಡು. ನೆಕ್ಸ್ಟ್ ನಮ ಶ್ಲೋಕ ತೂಕ ಅಜಿಪತ್ತ ಒಂಜಿ. ಅವೇ ಮೂಜಿ ಸರಿ ಶ್ಲೋಕ ಪನ್ಪೆ. ಅವೇ ಬೊಕ್ಕ ನಮ್ಮ ಮಾತೆಲ್ಲ ರಿಪೀಟ್ ಮನ್ಪುಗ. ಮನಸಾಶ್ಚಂದ್ರಮಶ್ಚಾತೋ ಬುದ್ಧಿರ್ಬುದ್ಧೇ ಗಿರಾಂಪತಿ ಅಹಂಕಾರ ತಥಾ ರುದ್ರ ಚಿತ್ತಂ ಚೈತನ್ಯ ತಥಾ ಭವತ್. ಮನಶ್ಚಂದ್ರಮಾ ಜಾತೋ ಬುದ್ಧಿರ್ಬುದ್ಧೇ ಗಿರಾಪತಿ ಅಹಂಕಾರಸ್ತತೋ ರುದ್ರ ಚಿತ್ತಂ ಚೈತ್ಯ ತಥಾ ಅಭವತ್. ನಾನು ಪನ್ಪೆ ಬೊಕ್ಕ ಮಾತೆರ್ಲ ಈ ಶ್ಲೋಕ ರಿಪೀಟ್ ಮನ್ಪೊಡವೆ. ಮನಸಾ ಚಂದ್ರಮಾ ಜಾತ ಬುದ್ಧಿರ್ ಬುದ್ಧಿರ್ ಬುದ್ಧೇ ಗಿರಾಪತಿ ಅಹಂಕಾರ ತಥಾ ರುದ್ರ ಅಹಂಕಾರಸ್ತತೋ ರುದ್ರ ಚಿತ್ತಂ ಚೈತ್ಯ ತಥಾ ಭವತ್. ಮನಸಾ ಚಂದ್ರಮಾ ಜಾತ ಬುದ್ಧಿರ್ಬುದ್ಧಿ ಗಿರಾಪತಿ ಗಿರಾಂಪತಿ ಅಹಂಕಾರಸ್ತತೋ ರುದ್ರಾಶ್ಚಿತ್ತಂ ಚೈತ್ಯಂ ಚೈತ್ಯ ತಥಾ ಅಭವತ್. ಮಾತೆಲ್ಲ ಶ್ಲೋಕ ಪನ್ನೆ. ಹರೇ ಕೃಷ್ಣ. ಚಂದ್ರಮಾ ಜಾತೋ ಚಂದ್ರಮಾ ಜಾತೋ ಚಂದ್ರಮಾ ಜಾತೋ ಅಹಂಕಾರ ತಥೋ ರುದ್ರಂ ಚಿತ್ತಂ ಚೈ. ಕೃಷ್ಣ. ಮನಸಾ ಚಂದ್ರಮಾ ಜಾತೋ ಬುದ್ಧಿರ್ಬುದ್ಧಿ ಗಿರಾಂಪತಿ ಅಹಂಕಾರಸ್ತತೋ ರುದ್ರ ಚಿತ್ತಂ ಚೈತ್ಯ ತಥಾ ಭವತ್. ಮನಸ ಮನಸ್ಸರ್ದ ಚಂದ್ರಮ, ಅದೇ ಋಗ್ವೇದಲ ಪನ್ಪು ಮನಸೋ ಚಂದ್ರಮ ಜಾತ, ಅದೇ ಚಕ್ಷು ಸೂರ್ಯ ವೇದರ್ಲ ಪನ್ಪೆರ್. ಅಂಚದ ಮನಸ ಮನಸ್ಸರ್ದು ಚಂದ್ರಮ ಚಂದ್ರ ಜಾತಃ ಪುಟ್ಟಿರಿಗೆ, ಬುದ್ಧಿ ಬುದ್ಧಿ ಬುದ್ಧೆ ಬುದ್ಧಿರ್ದು ಗಿರಾಂಪತಿ ಪಾತೆರದ ಪ್ರಭು ಬ್ರಹ್ಮ, ಅಹಂಕಾರ ಅಹಂಕಾರ ತಥಾ ಐದು ಬೊಕ್ಕ ರುದ್ರ ಶಿವ ಚಿತ್ತಂ ಚೈತನ್ಯ ಚೈತ್ಯ ಚೈತನ್ಯದ ಅಧಿದೇವತೆ ತಥಾ ಐದು ಬೊಕ್ಕ ಅಭವತ್ ಉಂಡಾಯರು. ಅಂಚದ ಮನಸ್ಸರ್ದ ಬೊಕ್ಕ ಚಂದ್ರ ತೋಜರ್ ಐದು ಬೊಕ್ಕ ಬುದ್ಧಿ ಗೋಚರಿಸನ್, ಬುದ್ಧಿರ್ದ ಬೊಕ್ಕ ಬ್ರಹ್ಮ ಗೋಚರಿಸರ್, ಐದು ಬೊಕ್ಕ ಅಹಂಕಾರ ಬೊಕ್ಕ ಶಿವ ತೋಜೆರ್, ಶಿವ ಗೋಚರಿಸೈನ ತರುವಾಯಿನ ಪ್ರಜ್ಞೆ ಬೊಕ್ಕ ಪ್ರಜ್ಞಾದಿ ದೇವತೆನಕ್ಲು ಬತ್ತೆರ್. ಅಂಚದ ಪ್ರಭುಪಾದ ಮುಲ್ಪ ಪನ್ಪೆರ್ ಮನಸ್ಸು ತೋಜಿನೇರ್ದ ಬೊಕ್ಕ ಚಂದ್ರ ತೋಜೆರ್. ಮನಸ್ಸೋ ಚಂದ್ರಮಾ ಜಾತಃ ಅದೇ ಅಂಚ ಪನ್ಪೆರ್ ವೇದಡ್. ಅಂಚದ ಮನಸ್ಸು ತೋಜಿನೇರ್ದ ಬೊಕ್ಕ ಚಂದ್ರ ತೋಜೆರ್, ಇಂದು ಚಂದ್ರ ಮನಸ್ಸದ ಅಧಿದೇವತೆ ಪನ್ಪುನೇನು ಸೂಚಿಸೌಂಡು. ಅಂಚ ಮುಲ್ಪ ಭಾಗವತ ನಮ್ಮ ಸ್ಪಷ್ಟ ಆಪುಂಡು. ಅದೇ ಆ ಮನಸ್ಸದ ಅಧಿದೇವತೆಯರು ಚಂದ್ರ ಇನ್ ಸೂಚಿಸೋಣ. ಅಂಚನೆ ಬುದ್ಧಿ ಇದು ಬೊಕ್ಕ ಬ್ರಹ್ಮ ತೋಜಿನೆಡ್ದಾವರ ಆರು ಬುದ್ಧಿದ ಅಧಿದೇವತೆ. ಬ್ರಹ್ಮ ಒಯ್ತ ಅಧಿದೇವತೆ ಬುದ್ಧಿದ, ಅದೇ ಇಡೀ ಬ್ರಹ್ಮಾಂಡದ ಕಂಟ್ರೋಲರ್ ಏರು ಒಂಜಿ ಬ್ರಹ್ಮಾಂಡದ ಪನ್ಪು ಪೂರತಲ ಕಂಟ್ರೋಲ್ ದೇವರೇ, ಬ್ರಹ್ಮಾಂಡ ಕಂಟ್ರೋಲ್ ಪನ್ಪುನ ಕೆಲಸ ದೇವರೇರೇ ಕೊಡ್ತೇರು. ಪಲ್ಲೆ ಚಾಟ್ ಬಾಕ್ಸ್ ಆ ಬ್ರಹ್ಮ ಅವೇ ಬ್ರಹ್ಮಾಂಡ ಬ್ರಹ್ಮಗ ಇಡೀ ಬ್ರಹ್ಮಾಂಡದ ಪೂರ ಕೆಲಸ ಕೊಡ್ತೇರು ದೇವರು. ಅಂಚದ ಬ್ರಹ್ಮಾಜಿ ಅದೇ ಪಂಡತುಲೆ ಇನಿ ನಮ್ಮ ಶ್ಲೋಕನೆ ರಿಸೈಟ್ ಮನ್ಪುಗ. ಅವೇ ಶ್ಲೋಕ ಪಾಡ್ದೆ. ಅಂಚದ ಒಂಜಿ ವ್ಯಕ್ತಿನ ಬುದ್ಧಿ ಪೋಂಡ ದಾದಾಪುಂಡು? ಬುದ್ಧಿ ಪನ್ಪುನ ಕಂಟ್ರೋಲ್ ಸಿಸ್ಟಮ್ ಅವೇ. ಅಂಚದ ಬುದ್ಧಿ ಮೈನ್ ಅದೇ ಬುದ್ಧಿ ನಾಶಾಂಡ ಪೋಯೆರ್. ಭಗವಂತ ಗೀತರ್ ಪನ್ಪೆರ್, ದೇವೆರ್ನ ಅನುಗ್ರಹ ಅಂದ್ ನಮಕ್ ಇಂಚ ಗೊತ್ತಾಪುಂಡು. ಒಂಜಿ ವ್ಯಕ್ತಿಗೆ ದೇವೆರ್ನ ಅನುಗ್ರಹ ಪಂಡ, ದೇವರಿಗೆ ಏರೆಗ್ ಅನುಗ್ರಹ ಮನ್ಪೋಡಿಗೆ ಅಕ್ಲೆಗ್ ಎಡ್ಡೆ ಬುದ್ಧಿ ಕೊರ್ಪೆರ್ ದೇವೆರ್. ಲೈಟ್ ಅರ್ಥ ಮಂತು, ದೇವೆರ್ನ ಅನುಗ್ರಹ ಆ ವ್ಯಕ್ತಿಗೆ ಏತುಂಡು. ಕೃಷ್ಣಲ ಪನ್ಪೆರ್ ಭಗವದ್ಗೀತೆ, ಏರಿಯನ್ನ ಪ್ರೀತಿ ಪೂರ್ವಕ ಸೇವೆ ಮನ್ಪೆರ್, ದದಾಮಿ ಬುದ್ಧಿ ಯೋಗಂ, ಯಾನ್ ಅಕ್ಲೆ ಬುದ್ಧಿ ಕೊರ್ಪೆನ್, ಏನ ಮಾಮುಪಯಾಂತಿದ, ಅಕ್ಲೆ ಎನ್ನಾಡೆ ಬರ್ರೆ ಅಕ್ಲೆಗ್ ಎಂಚಿನ ಬುದ್ಧಿ ಬೋಡು ಯಾನ್ ಕೊರ್ಪೆನ್. ಕೃಷ್ಣನೇ ಕೊರ್ಪುನೆ ನಮಕ್. ಅವೇ ಭಗವದ್ಗೀತೆ ಸ್ಪಷ್ಟ. ಅಂಚದ್ ಮುಲ್ಪ ಅರ್ಥ ಮಂತುನುಡು ಪ್ರಭತ್ ಪನ್ಪೆರ್, ಬುದ್ಧಿದ ಅಧಿದೇವತೆ ಆದುಲ್ಲೇರು ಬ್ರಹ್ಮ. ಅವೇ ಆರು ಬುದ್ಧಿದ ಅಧಿದೇವತೆ ಆದುಲ್ಲೇರು. ಅಹಂಕಾರ ಐಡ್ದು ಬೊಕ್ಕ ಶಿವ ಗೋಚರಿಸೈನಡ್ದಾವರ ಆರು ಅಹಂಕಾರದ ಅಧಿದೇವತೆ ಆದುಲ್ಲೇರು. ಅದೇ ಅಹಂಕಾರದ ಅಧಿದೇವತೆಯರು ಶಿವ ಪೂರ ಪಂಡೇರು ಮುಲ್ಪ ಸ್ಪಷ್ಟ ಆಪುಂಡು ಈ ಶ್ಲೋಕ. ಅದೇ ಮನಸ್ಸುದ ಚಂದ್ರ, ಬುದ್ಧಿದ ಬ್ರಹ್ಮ, ಬೊಕ್ಕ ಅಹಂಕಾರದ ಶಿವ. ಪಂಡ ಚಂದ್ರ ಸಾತ್ವಿಕ ಗುಣ ಆದುಲ್ಲೇರು, ಬ್ರಹ್ಮ ರಾಜಸಿಕ ಗುಣ ಆದುಲ್ಲೇರು, ಬೊಕ್ಕ ಶಿವ ತಾಮಸ ಗುಣ ತಾರ ಆದುಲ್ಲೇರು. ಅದೇ ಅಹಂಕಾರ ತೋಜಿನೆರ್ದು ಬೊಕ್ಕ ಪ್ರಜ್ಞೆ ಗೋಚರ ಆಪುಂಡು. ಅಂಚದ ಪ್ರಾರಂಭಡ್ದೆ ಭೌತಿಕ ಪ್ರಜ್ಞೆದ ತಾಮಸ ಗುಣತ್ತ ಅಧೀನವಾದಿಪ್ಪುನೇನ್ ಪನ್ಪುನೇನ್ ಸೂಚಿಸವನ ಅಂಚಾಯಿನೆಡ್ದವರ ಪ್ರಜ್ಞೆನ ಶುದ್ಧೀಕರಿಸವನ ಮೂಲಕ ವ್ಯಕ್ತಿ ಶುದ್ಧ ಅಂಚ ನಮ್ಮ ಪ್ರಜ್ಞೆ ನಮ್ಮ ಶುದ್ಧ ಮಂತ ಕಾನ್ಶಿಯಸ್ನೆಸ್ ಪನ್ಪತೆ ಐನು. ಈ ಶುದ್ಧೀಕರಣ ಪ್ರಕ್ರಿಯೆ ಕೃಷ್ಣ ಪ್ರಜ್ಞೆನ ಹೊಂದುನ ಪ್ರಕ್ರಿಯೆ ಪಂಡದು ಲೆಪ್ಪೆರಾತುನ. ಅಂಚ ಕೃಷ್ಣ ಪ್ರಜ್ಞೆ ಬರೋಡು ಪನ್ಪುನ ಅದೇ ಪ್ರಜ್ಞೆ ನಮ್ಮ ಶುದ್ಧಿ ಮನ್ಪುನ, ಅದೇ ದೇವರನ ಬಗ್ಗೆ ತೆರಿದು ಅದೇ ಶಾಸ್ತ್ರ ಪನ್ಪೆ. ಈ ದೇವರನ ಜ್ಞಾನ ಉಂಡತ್ತೆ ನಮ್ಮ ಇಂದ್ರಿಯ ಮನಸ್ಸು ಬುದ್ಧಿ ಪೂರೆಲ್ಲ ಶುದ್ಧ ಮನ್ಪುನ. ಭಾಗವತಂ ಭಗವದ್ಗೀತಾ ಈಗ ಕೇನೋಡು ಪನ್ಪುನೆ ಪೊಕ್ಕಡೆ ಎತ್ತು ಗೊಬ್ಬೆ ಪಾಡ್ನೆ. ಅದೇ ಅಂಚದ ಪ್ರಜ್ಞೆ ಶುದ್ಧಿ ಆಯ್ನ ಕೂಡಲೇ ಅಹಂಕಾರ ಅದೃಶ್ಯ ಆಪುಂಡು, ಅಹಂಕಾರ ಪೂದು ಉಪ್ಪುಂಡು. ನಮ್ಮ ತುಳಿಯತ್ ಪೊರ್ಲು ಪನ್ಪೆರ್ ಉಂಟು. ದೇಹನೇ ಯಾನ ಪಂಡದು ಗುರುತಿಸುವಿಕೆನ ಮಿಥ್ಯಾಭಿಮಾನ ಇಜಿನ ಅಹಂಕಾರ ಪಂಡದು ಲೆಪ್ಪೆರಾತನು. ಅಂಚಾಯಿನೆಡ್ದವರ ಚೈತನ್ಯ ಮಹಾಪ್ರಭು ಶಿಷ್ಟಾಷ್ಟಕಮಡಿ ಇದನ್ನು ದೃಢ ಪಡಿಸದೆ ಅದೇ ಚೇತೋ ದರ್ಪಣ ಮಾರ್ಜನಂ ಮಹಾಮಂತ್ರದ ಹರೇ ಕೃಷ್ಣನ ಜಪ ಮನ್ಪುನೆತ ಪ್ರಥಮ ಪರಿಣಾಮ ಪಂಡ ಪ್ರಜ್ಞೆದ ಕುರೆನ ನಿರ್ಮಲ ಮನ್ಪುನ. ಇಜಿನ ಮನಸ್ಸಿನ ಕನ್ನಡಿನ ದೆಕ್ಕುನ ಚೇತೋ ದರ್ಪಣ ಮಾರ್ಜನಂ. ದರ್ಪಣ ಪಂಡ ಕನ್ನಡಿ, ಕನ್ನಡಿ ಅವೇ ಕನ್ನಡಿ ಮಿರರ್ ಪಂಪ. ಅದೇ ಚೇತ ಪಂಡ ಪ್ರಜ್ಞೆ, ಅವೇ ಮನಸ್ಸು ಉಲ್ಲ ಪನ್ಪೆರ್ ಚೇತವು. ಅವೇ ಅಂಚದ ಮನಸ್ಸುದ ಕನ್ನಡಿನ ನಮ್ಮ ದೆಕ್ಕೊಡಿ. ಅದೇ ಇದೇ ನಮ್ಮ ಅರ್ಥ ಮಂತು ಅವೇ ಅಂಚದ ಐದು ಬೊಕ್ಕ ಪ್ರಜ್ವಲಿಸದ ಉರಿನ ಭೌತಿಕ ಅಸ್ತಿತ್ವ ಕೂಡಲೇ ಮುಕ್ತಾಯ ಆಪುಂಡು. ಅಂಚದ ಪೊತ್ತುದು ಉರಿಯುನ ಭೌತಿಕ ಅಸ್ತಿತ್ವ ಅಹಂಕಾರನೇ ಕಾರಣ. ತುಲೆ ಮನುಷ್ಯನ ಅಹಂಕಾರ ಆಯನ್ ಪೂರ ನಾಶ ಮನ್ಪುಂಡು. ಅವೇ ಅಂಚದ ಅಹಂಕಾರನ ಪೊತ್ತದ ಬಿಡ್ಪುಂಡು. ಪೊತ್ತುನ ಅಹಂಕಾರದ ಅಸ್ತಿತ್ವಗ ಅಹಂಕಾರನೇ ಕಾರಣ. ಅಂಚದ ಅಹಂಕಾರ ನಿವಾರಣೆ ಆಯ್ನೊಡನೆ ತನ್ನ ನಿಜ ಸ್ವರೂಪ ಗೊತ್ತಾಪಣಿಗೆ ಅಹಂಕಾರ ಪೋಪುನ ಅಕ್ಲಿಗೆ ಗೊತ್ತಾಪಣಿ ಯಾನ್ ಏರು ನಿಜವಾದ್ಲ ಅಕ್ಲಿ ತೆರಿಯೊಂದು ಯಾನ್ ದಾಲ ಯಾನ ಶೂನ್ಯ. ಅದೇ ಅಕ್ಲು ಇಟ್ಲ ಅಹಂಕಾರ ಮಂತಾರೆ ಪೋಪು. ಅದೇ ದೇವರನ್ನ ಇಚ್ಛೆ ಎಂಚಿನ ಆಂಡಲ ಜೀವನ ನೆಮ್ಮದಿ ಅಹಂಕಾರ ಬಿಡುಗಡೆ ಆಯ್ನ ಅಂಚದ ದಯಪಡ ಅಕ್ಲೆ ಗೊತ್ತಾಪುಂಡು ಯಾನ್ ಏರು ಅಕ್ಲು ರಿಯಲೈಸ್ ಮಂತೊಂಡು. ಈ ಸಂದರ್ಭಡ್ ವಾಸ್ತವಿಕವಾದ ವ್ಯಕ್ತಿಗೆ ಮಾಯದ ಹಿಡಿತಲೆ ಹಿಡ್ದು ಮುಕ್ತಿ ತಿಕ್ಕೊಂಡು ಆ ವ್ಯಕ್ತಿಯೇ ಮಾಯ ಹಿಡ್ದು ಬಚಾವ್ ಆಗ್ತಾರೆ. ಆ ವ್ಯಕ್ತಿ ಮಾಯಡ್ ಗುರೂಜಿ. ಅಂಚದ ಅಹಂಕಾರದ ಹಿಡಿತರದ ಬಿಡುಗಡೆ ಆಯ್ನೊಡನೇನೆ ಬುದ್ಧಿ ಶುದ್ಧ ಆಪುಂಡು. ಅಹಂಕಾರದ ಬಿಡುಗಡೆ ಆಪುಂಡು ಅಕ್ಲ ಬುದ್ಧಿ ಶುದ್ಧ ಆದುಪ್ಪುಂಡು. ಪರಿಶುದ್ಧವಾದ. ಅದೇ ಅಕ್ಲೆ ಗೊತ್ತುಪ್ಪುಂಡು ಓ ಮನ್ಪೊಡು ಮನ್ಪರೆ ಬಲ್ಲಿ. ಅಂಚದ ಆಮಿತ್ತು ಮನಸ್ಸು ಸದಾ ದೇವೋತ್ತಮ ಪರಮ ಪುರುಷನ ಪಾದ ಕಮಲಲು ತಲ್ಲಿನಾಪುಂಡು. ಅವೇ ದೇವರ್ನ ಪಾದ ಕಮಲಡು ಮನಸ್ಸು ತಲ್ಲಿನಾಪುಂಡು. ಅಂಚದ ಇದನ್ನು ಮುಲ್ಪ ಬಾರಿ ಪೊರ್ಲುಡು. ಅದೇ ಈ ಶ್ಲೋಕ ನಮ್ಮ ಏನ್ ಕಲ್ತ. ಅದೇ ಕೆಲವು ವಿಷಯ ಕಲ್ತೇನು. ಅದೇ ಅಂಚದ ಪಲ್ಲೆ ಮಾತೆಲ್ಲ. ಅದೇ ನಾಡಿದೆ ದೇವತೆಯರು ನಾಡಿ ನರಂಬುದ ಚಾಟ್ ಬಾಕ್ಸ್ ಪಾಡ್ಲಿ ಕೆಲವು ಶ್ಲೋಕ ಕಲ್ತ ನಮ್ಮ. ಅದೇ ವಾಯು ನದಿ. ಓಕೆ, ವೆರಿ ಗುಡ್. ಅವೇ ಅಂಚದ ಬೊಕ್ಕ ಐದು ಬೊಕ್ಕೊಂಜಿ ಕಲ್ತ. ಬಡವು ಬಾಜಲು. ಅದೇ ಐನ್ ನಿಯಂತ್ರಣ ಮನ್ಪುನ ದೇವತೆ ಏರು? ಅದೇ ಸಮುದ್ರ. ಅದೇ ಬೊಕ್ಕ ಇತ್ತೆ ಮುಲ್ಪ ತುಯ್ಯ ಮನಸ್ಸು. ಅದೇ ಮನಸ್ಸುದ ದೇವತೆ ಏರು? ಚಂದ್ರ. ಅದೇ ಬೊಕ್ಕ ಬುದ್ಧಿದ ದೇವತೆ, ಬುದ್ಧಿದ ದೇವತೆ ಬ್ರಹ್ಮ. ವೆರಿ ಗುಡ್. ಅದೇ ಬೊಕ್ಕ ಅಹಂಕಾರದ ದೇವತೆ ಶಿವ. ಅದೇ ಅದೇ ಸಾರ. ಅದೇ ಇಂಚ ಕಲ್ಪುಂಡು ನಮ್ಮ ಈ ತಾನ ಅರ್ಥ ಮಂತು ಕ್ಲಾಸ್ಗೆ. ಅದೇ ಈತೀತು ವಿಷಯ ಕಲ್ತ ಬಾಕಿದ ನಮ್ಮ ಡಿಸ್ಕಷನ್ ಮಂತಾರೆ. ಅವೇ ವೆರಿ ಗುಡ್. ಆತನ ಕಲ್ತಾರೆ. ಅದೇ ಇಂಚ ಕಲ್ತ ನಮಕ್ ಅರ್ಥ ಆಪುಂಡು. ಅದೇ ಸಿಂಪಲ್ ಉಂಡು. ಅದೇ ಶ್ರದ್ಧೆ ಕೊರ್ದು ಕೇಂಡ ಸುಲಭಡ್ ಅರ್ಥ ಮಂತೊನೊಲಿ ಬಂಗನೇ ಇಜ್ಜಿ. ಅದೇ ಭಗವಂತ ಪನ್ಪೆರ್ ಇರೆಗ್ ಶ್ರದ್ಧೆ ಉಂಡಿಗೆ ಅಕ್ಲ ವಿಷಯ ಅರ್ಥ ಮಂತೊನ್ವೆರ್ ಬಂಗನೇ ಇಜ್ಜಿ. ಅದೇ ಬಂಗ ಉಂಡು ಇಂಚ ಕಲ್ತನ ಬಂಗ ಉಂಡೆ ಭಕ್ತಿ ಶ್ರದ್ಧೆಡ್ ಕೇಂಡ ದೇವೆರೇ ಅರ್ಥ ಮನ್ಪಾವೆರ್ ನಮಕ್. ಅದೇ ವಿಷಯ ಇಂಚಿನ ಮೈನ್ ವಿಷಯ ಇಂಚಿನ ನೆಟ್ ದಾದ ಪನೊಂದುಲ್ಲೆ ನಮಕ್. ಅವೇ ಸಾರ. ಅದೇ ಕೋಡೆ ಪಂಡಿರತೆ ಕೋಡೆ ಮಾತೆಲ್ಲ ಶ್ಲೋಕ ರಿಸೈಟ್ ಮಂದ. ಅದೇ ದಾದ ತತ್ಸಾರಭೂತಂ. ಅದೇ ನಮ್ಮ ಇಂಚಾವಡಿಗೆ ಒಂಜಿ ಭಕ್ತರಾಯಿನಕ್ಲು ಹಂಸದ ಲೆಕ್ಕ ಕ್ಲಾಸ್ ಕೇಂದ್ ಸಾರನ್ ಗ್ರಹಣ ಮನ್ಪುನಂಚಿನ ತುಲೆ. ಅದೇ ಸಾರ ತೆರಿಯಂಚಿನ ಕ್ಲಾಸ್ ಕೇಂದ್ ಸಾರನಕ್ಲ ಅರ್ಥ ಮಂತುನು. ತತ್ಸಾರಭೂತಂ. ಅದೇ ಇಂಚ ಎಕ್ಸಾಂಪಲ್ ಕೊಡ್ತೇರು ಹಂಸ. ಅದೇ ಒಂಜಿ ಹಂಸ ಪಕ್ಕಿ ಪೇರುಗ್ ನೀರು ಮಿಕ್ಸ್ ಮಂತು ಕೊರ್ನ ಪೇರುನ್ ಮಾತ್ರ ಪೇರು ಸಾರ ಐನ್ ಮಾತ್ರ ಗೆತ್ತೊಂಡಿಗೆ ಅಂಚಾವಡಿ. ಅದೇ ಬೊಕ್ಕ ನಮಕ್ ಬಾಕಿದ ಪೂರ ಸಾಧ್ಯ ದಾಯಪಂಡ ಶಾಸ್ತ್ರ ಕಡಲ್ದಾತುಂಡು. ಅದೇ ಅನೇಕ ಶಾಸ್ತ್ರ ಮುಲ್ಪರ್ದು ಬಹುವೇದಿತವ್ಯಂ ತೆರಿಯೊಡೆಯರೆ ಪೋಯ ವಿಷಯ ಪಾಕ ಉಂಟು ಒಂಜತ್ತು. ಅದೇ ಅಲ್ಪಶ್ಚ ಕಾಲ. ಅದೇ ಟೈಮ್ ಎಲ್ಲ ಭಾರಿ ಕಮ್ಮಿ ನಮ್ಮಡ 100 ವರ್ಷ ಪನ್ಪ 50 ವರ್ಷ ನಿದ್ರೆಡೆ ಪೋಂಡು ಬಾಕಿ ಏತು ಲೆಕ್ಕ ಕೊಟ್ಟು. ಅದೇ 15-20 ವರ್ಷಲ ತಿಕ್ಕುನ ಬಂಗನೆ. ಅದೇ ಸರಿಟೆ ನಮಕ್ ಕಲ್ಪೆರೆ ದೇವರ ಬಗ್ಗೆ ತೆರಿಯೋಣೆರ ಇಲ್ಲ ನಮ್ಮ ದುರುಪಯೋಗ ಮಂತಂಡ. ಅದೇ ಐಕ್ ಪನ್ಪನೆ. ಅದೇ ಐಟ್ಲಾ ತಾಪತ್ರೆ ಬಹವಶ್ಚ ವಿಘ್ನ ಕೊಡೆದ ಶ್ಲೋಕವೇ ಮಾತೆಲ್ಲ ಪೊಲ್ಲು ಕಲ್ತದಿಯೋಡು ಡಬಲ್ ಡಬಲ್ ಟ್ರಾನ್ಸ್ಲೇಷನ್ ಪಾಡ್ದಿತ್ತನವೇ ಪೊಲ್ಲುಡು ಕಲ್ಪೊಡು ಒಂಜೊಂಜಿ ವಿಷಯ ಅದೇ ಧ್ಯಾನ ಕೊಡ್ದವೆ. ಹರೇ ಕೃಷ್ಣ.